கடல் உப்புன சித்தன ಕ್ರೂಸ್ ತೀರ್ಥೇಶನ ಕೈಟುಂಡು ರೋಡ್ ಉಡು ಪೋಪುನ ಫೇರ್ ಸರ್ವಿಸ್ ಎನ್ನ ಕೈಟುಂಡು ಅವು ಜೊಂದೇನು ಮಾತ್ರ ನಮ್ಮ ರೋಡ್ ಉಡು ಅತ್ತ ನಾವೇನು ಕಡಲ್ರ ನಮ್ಮ ತೂದುಪ್ಪ ಅಣ್ಣ ತೀರ್ಥೇಶನ ಟ್ಯಾಲೆಂಟ್ ಅದು ಬಂದಾಗ ಖಾಲಿ ಫೋಮ್ ಶೀಟ್ ಐತು ಒಟ್ಟಿಗೆ ಒಂದು ಗಮ್ಮು ಯೂಸ್ ಮಲ್ತದೆ ಈತ್ ಪೊರ್ಲ ಗಂಟೆದ ಪ್ರತಿಕೃತಿನ ಅರ್ನ ಕೈಯಾರೆ ಮಲ್ದೇರಿ ನೆತ್ತ ಮಾತ ಸ್ಟೋರಿನ್ಲ ನಿಕ್ಲೆ ಪನ್ಪ ಸ್ಕಿಪ್ ಮನ್ಪ ಅಂದ ಕಡೆ ಮುಟ್ಟ ವೀಡಿಯೋದು ಒಡ್ಡೆ ಮೊತ್ತ ಡೀಟೇಲ್ ವರ್ಕ್ ಬಂದ ನಮ್ಮ ಕಟೀಲ್ದ ಮೇಳದ ಬಸ್ ದಾದ ತೂಪ ಎಕ್ಸಾಕ್ಟ್ಲಿ ಅವೇ ಬೇದ ಹೂವೆ ಮೇಳದ ಬರ ಬಂದ ಕಟೀಲ್ ಮೇಳದ ಬೇತ ಕಟೀಲದ ಧರ್ಮಸ್ಥಳದ ಪಾವಂಜದ ಮೂಜೆ ಮೇಳದ ಬಹುಶಃ ನಮ್ಮ ಲೋಕಲ್ ಬಸ್ ದ ಫ್ಯಾನ್ ಫಾಲೋವರ್ಸ್ ಮಸ್ತ್ ಉಪ್ಪೇರು ಬಹುಶಃ ಅಕ್ಕಲು ಇಂಚಿನ ಬಸ್ ಹೋದಿತ್ತು ನಕ್ಲಿಗೆ ಗೊತ್ತಾಗ್ಬೋದು ಸೇಮ್ ಕಲರ್ ಸೇಮ್ ಒಂದು ಪ್ಯಾಟರ್ನ್ ಒಡೆ ಒಡೆವನ ಐತಿ ಉಲ ಈ ಕೂಲರ್ ಸೀಟ್ ಸ್ಟೇರಿಂಗ್ ಮಾತ್ರ ನನ್ನ ಸ್ಟೇರಿಂಗ್ ಬಕ್ಕ ಡೋರ್ಲ ಓಪನ್ ಡೋರ್ ಓಪನ್ ಹಾಕೊಂಡು ಡೋರ್ ಬ್ಯಾಕ್ ಡೋರ್ಲ ಕೂಡ ಓಪನ್ ಹಾಕೊಂಡು ಎಮರ್ಜೆನ್ಸಿ ಎಕ್ಸಿಟ್ ಕೂಡ ಎದುರು ಇಂಜಿನ್ದ ಕೂಡ ಇಂದು ಬರುವ ನಂಗೆ ಭಾರಿ ಖುಷಿ ನೆತ್ತ ಪಿರೋಡು ನಂಚಿತ್ತ ಗುರುಕುಲ ಏರ್ ಕಲ್ಪೋಯ್ ನೀರೇ ಗುರುಕುಲೊಂದು ಏರ್ಲಜ್ಜಿ ನಮ್ಮನೆ ಬಕೊಂಜಿ ಇಲ್ಲದ ಕಲ್ಲಂಜಿ ಪ್ರೋತ್ಸಾಹ ಪಂಡ ಅಪ್ರಿಷಿಯೇಟ್ ಒಂದು ಮಲ್ಪೇರು ಬಂಡ ಕೋಪರೇಟ್ ಮಲ್ಪೇರು ಪಪ್ಪ ಅಮ್ಮ ಅವಡೆ ಮಿಸಸ್ ಅವಡೆ ಮೆಗ್ಗೆ ಅವಡೆ ಪಣ್ಣಂಜಿ ಅಕಲ್ನಂಜಿ ಸಪೋರ್ಟ್ ಹೆಜ್ಜಿನ ನಮಕ್ ಮಲ್ಪೇರು ಅಂದು ಕಜಬಾರ್ದು ಪಂದು ಪೂರ ಐಟಮ್ ಉಂಡಾಯ್ತು ಪೂರ ಐಟಮ್ಲು ಉಂಡ ಕನ್ನ ಬಲ್ಲು ಬಕೆಟ್ ಕೊಟ್ಟು ಪಿಕಸ್ ಕತ್ತಿ ಪೂರೆಲ್ಲ ಉಂಟು ವಿಡಿಯೋ ಎಂತ ಒಂದು ಉಪ್ಪುವಾರು ನಮ್ಮ ಡ್ರೈವಿಂಗ್ ಸ್ಕೂಲ್ ದ ಲೇಔಟ್ ಪೂರ ಅವು ಪಂಡ ಹಾಕ್ಲೆಗ್ ಒಂಜಿ ಡ್ರೈವಿಂಗ್ ಸ್ಕೂಲ್ ದ ಲೇಔಟ್ ಐಟ ಪೂರ ಸಿಗ್ನಲ್ಸ್ ಪೂರ ಕವರ್ ಆಪುಂಡು ಪಂಡ ಹೇರ್ ಪಿನ್ ಬೆಂಡ್ ಆವಡ್ ಪಂಡ ಸ್ಪೀಡ್ ಲಿಮಿಟ್ ಸಿಟಿ ದವಲ ಡೇತ್ 50 ಇತ್ತ ನಮ್ಮ ಪೂರ ತೂಪದೆ ಸ್ಟೂಡೆಂಟ್ ನಕ್ಲೆಗ್ ಇಡೀ ನಮ್ಮ ಕುಡ್ಲ ತಿರ್ಗಾರ ಆಪುಜಿ ಕಾಲವೇನು ಒಂಜ ಡಯಾಗ್ರಾಮ್ ತೂದು ಆ ಮಾಡೆಲ್ ತೂದು ನಮ್ಮ ಲೋಕಲ್ ಬಸ್ ಓನರ್ ನಕ್ಲು ಮಸ್ತ್ ಜನ ಉಪ್ಪೇರು ನಮ್ಮ ತುಳುನಾಡು ಬಹುಶಃ ಅಕ್ಲೆ ಒಂಜಿ ಆಸೆ ಇಪ್ಪುಂಡು ಎಂಕಲ್ ಒಂಜಿ ಬಸ್ದ ಪ್ರತಿಕೃತಿನ ನಮ್ಮ ಇಲ್ಲಡ್ದು ಓಡು ಅತ್ತನ ನಾನು ಒಂಜಿ ಆಫೀಸ್ ಹಿಡ್ದು ಓಡು ಬಂದೆ ಮತ್ತು ತೀರ್ಥೇಶನ ನಂಬರ್ಲ ಪಾಡ್ದುಪ್ಪು ನಿಕ್ಲೆಗೆ ಆ ಬಸ್ದ ಒಂಜಿ ಮಾಡೆಲ್ ಬೋಡಿತ್ತಂಡ ಎಕ್ಸಾಕ್ಟ್ ನಿಕಲ್ನ ಬಸ್ ತಲಕನೆ ಮಲ್ತುಕೊರ್ಪೇರು ತೀರ್ಥೇಶನ್ನೇ ಅಂಚಾದಾರೆ ಕಾಲ್ ಮಲ್ತಂಡ ಒಂಜಿ ಅರ್ಜೆಂಟ್ ಆಪುಜಿ ಅರೆಗ್ಲ ಬೇಲೆ ಟೈಮ್ ಆರೆ ಇಂಚು ಟೈಮ್ ಕೊರ್ಪೇರು ಐದು ಲೈಡ್ ಬಾರಿ ಪೊರ್ಲೋಡು ಮಲ್ತು ಕೊರ್ಪೇರು ಇಂದು ನಮ್ಮ ತೀರ್ಥೇಶನ ಅಮ್ಮ ಬಕ ಪಪ್ಪ ಬಹುಶಃ ಈ ಕಡೆ ತೀರ್ಥೇಶನ ಬಂಡೆ ಇನ್ಯಾರನ್ನ ದಾದ ಸಾಧನೆ ಉಂಡಾಯ್ತ ಪಿರೋಡು ಪುಣ ಚಿತ್ತನ ಸ್ಫೂರ್ತಿ ನಿಕುಲ್ ಏತ ಖುಷಿ ಉಂಡು ಅಮ್ಮ ಇರೆಗ್ ಮಸ್ತ್ ಖುಷಿ ಉಂಡ ಮಸ್ತ್ ಬೇತೆ ಜೋಕ್ಲು ಪುರ ಟಿವಿ ಬಂದಾಗ ಎಂಕ್ಲೊಂದು ಆಸೆ ಪಂಡ ಎನ್ನ ಮಗೆಲ್ಲ ಇಂಚನೆ ಅವಡು ಒಂದು ಆಸೆ ಈಡೇರು ನೀನಿಕ್ಕೆ ನಮಸ್ಕಾರ ಸೊಲ್ಮೆ ಒಂದು ಪುಣ ಚಿತ್ತನ ಮಾತ ತುಳುವೇರೆಗ್ಲ ಉಡಲು ತಿಂಜಿನ ಸೊಲ್ಮೆನ ಸಂದಾಯ್ತ ಮಂತನಲ್ಲ ನಮ್ಮ ಸೊಲ್ಮೆದ ಪ್ರತಿಯೊಂದು ವಿಡಿಯೋ ನನಗೆ ತೋದುಪ್ಪಾರು ಒಂಜೊಂಜಿ ಕ್ಷೇತ್ರದ ಬಗ್ಗೆ ಆ ಒಂದು ಸಾಧಕಿಯರನ್ನೇ ಮಾತಾಡಿಗಳ ಪರಿಚಯ ಮಾಡ್ಕೊಂಡು ಚಿತ್ತನಂಜಿ ಎಲ್ಲೇ ಪ್ರಯತ್ನ ಮಾಡ್ತಂದಿಲ್ಲ ಅಂಚಾದ ಬಾರಿಯಾತಿ ಎಲ್ಲೇ ಸಮಯ ಎಂಕಲ್ಲ ಪ್ರತಿಯೊಂದು ವಿಡಿಯೋನ ತೋದು ಲಕ್ಷಗಟ್ಟಲೆ ವ್ಯೂಸ್ ನಿಕ್ಕಲು ಮಾತಿರಲ್ಲ ಕೊರೊಂದಿಲ್ಲರು ಅವು ಎಂಕಲು ದಾದನೊಂದು ಮಲ್ತಿನ ಸಾರ್ಥಕತೆ ಬಂದು ಚಿತ್ತನ ಮನೋಭಾವ ಎಂಕಲ್ನ ಉಡಲ್ಡಿ ಇತ್ತೆಗ್ಲ ಶಾಶ್ವತವಾದ ಉಂಟು ಅಂಚಾದ ಪ್ರತಿಯೊಂದು ವಿಡಿಯೋ ಬಂದಾಗಲ್ಲ ನೀವು ಭಾರಿ ಕ್ಯೂರಿಯಾಸಿಟಿ ಕಾತೊಂದು ಉಪ್ಪಾರು ಇನ್ನಿಯರ್ನ ವಿಡಿಯೋ ಬಂದು ಇಲ್ಲ ಕೆಲವರು ಕಮೆಂಟ್ ಬಾಕ್ಸ್ ಇಟ್ಲ ಕಮೆಂಟ್ ಮಾಡ್ರಂಡು ಬರ್ಪೇವರದೇರು ಅತಿಥಿ ಬರೋದಿಲ್ಲ ಏರು ಬಿನ್ನೇರು ಬರೋದಿಲ್ಲ ಏರು ಬಂದು ಅಂಚಾದ ಈತನಟ ಮಲ್ದಿನ ಚಿತ್ತನ ವಿಡಿಯೋ ಇಟ್ಲ ನಿಕುಲು ಸಾಮಾನ್ಯವಾದ ಅಕಲ್ನ ಮೋನೇನು ಓಯ್ ಮಾಧ್ಯಮ ನಿಕುಲು ತೂದು ಪೂಜಾರು ನಮ್ಮ ಮಾಧ್ಯಮ ಮಾಡಿ ಅಕಲು ಸುರೂತ ಸರ್ತಿ ಅಕಲ್ನ ಮೋನೇನು ನಿಕುಲು ನಿಕ್ಲೆ ಪರಿಚಯ ಮಾಡೋ ಚಿತ್ತನ ಪ್ರಾಮಾಣಿಕ ಪ್ರಯತ್ನ ಮಾಡ್ತಂದಲ್ಲ ಅಂಚಾದ ನಿಕಲ ಮಾತಿರ್ನಲ್ಲ ಆಶೀರ್ವಾದವು ಬಾರಿ ಪೊರ್ಲ ಕಂಟಡೆ ದುಂಬು ಪೋಂದುಂಡು ಅದಕ್ಕೋಸ್ಕರ ಮಾತ ಸರ್ವಧರ್ಮದ ತುಳುವೇರಿಗ್ಲ ಸಾವಿರ ಸೊಲ್ಮೆನೆ ಮಾತಾರಿಗಳ ಸಂದಾಯ್ತ ಅಂತಂದಿಲ್ಲ ಬಹುಶಃ ಇನಿ ನಮ್ಮ ಸೊಲ್ಮೆದ ಬಿನ್ನೆ ಅತ್ತನಾಂಡ ಸಾಧಕೇರಪ್ಪ ಕೆನ್ನಗ ಬಹುಶಃ ನಮ್ಮ ಸುರತ್ಕಲ್ದ ಸಮೀಪ ಪುನ ಚಿತ್ತಿನ ಅನ್ನೇರು ತೀರ್ಥೇಶ್ ಅನ್ನೇರೇ ನಮಸ್ಕಾರ ಬಹುಶಃ ದೇವೇರು ಪ್ರತಿಯೂರಿಯಾಗ್ಲೂ ಒಂಜೊಂಜಿ ಪ್ರತಿಭೆನ ಕೊರೊಂದು ಉಪ್ಪೇರು ಅಣವೇನು ಯೂಸ್ ಮಲ್ಪುನ ಅತ್ತನ ಅಣವೇನು ದುಂಬು ಕೊನಪುನ ಆಡ ಕೈಟುಪ್ಪುನು ಅಂಡ್ ಈ ಟ್ಯಾಲೆಂಟ್ ತೂಯರ ಪೋಂಡ ಇಂಕ್ಲಿಗೆ ಭಾರಿ ವಿಶೇಷತೆ ನಮ್ಮ ರಂಗಸ್ಥಳನು ಸಾಮಾನ್ಯವಾದ ಒಂಜಿ ಕನ್ನಡ ತಂಡ ಬರೀ ಮಲ್ಲ ಜಾಗ ಮತ್ತು ಒಂದಪ್ಪ ಅಂಡ್ ನಮ್ಮ ರಂಗಸ್ಥಳನು ಟೇಬಲ್
ಅಂಚ ಅದೊಂದು ನಮ್ಮ ತೀರ್ಥೇಶನ್ನೇ ಬಂದು ಮೇರೆ ರಂಗಸ್ಥಳದ ಮಾಡೆಲ್ ಆದುಪ್ಪು ಅತ್ತನಾಂಡ ಒಂದಾತ ನಮ್ಮ ಲೋಕಲ್ ಬಸ್ ನವದುರ್ಗ ಆದುಪ್ಪು ಬೇತೆ ಬೇತೆ ಬಸ್ ಅತ್ತನ ನಕಲ್ ಅದು ಮಾತ ಉಂಡು ತುಲೆ ಅಂಡ್ ಮಾತೇನು ನಿಕ್ಲಿಗೆ ತೋರಿಸ್ಪೋನ ಚಿತ್ತನ ಪ್ರಯತ್ನ ನೀನು ಈ ವಿಡಿಯೋಡು ಮನ್ಪ ಕಡೆ ಮುಟ್ಟ ಸ್ಕಿಪ್ ಮನ್ಪಂದೆ ತೂಲೆ ನೀನು ಅಂಚ ಅದೊಂದು ನಮ್ಮ ತೀರ್ಥೇಶನ್ನೇ ನಾವು ದಾದ ಮಾಡೆಲ್ ತಗೊಂಡು ತುಲೆ ನೆತ್ತ ಸೃಷ್ಟಿಕರ್ತೀರು ಬಹುಶಃ ಇಂಕುಲು ಬೇತೆ ಬೇತೆ ನಾವು ಶಾಲಾ ಜೀವನ ಮಾತ ಕ್ಲೇ ಮಾಡ್ಲಿಂಗ್ ಅವು ಅಂತ ಅಂತಂದಿತ್ತು ಅಣ್ಣ ಇಂಚಿತ್ತಿನ ಪ್ರತಿಭೆ ನಮ್ಮ ತೂತಿಜ್ಜ ದಾದಿ ಪ್ರತಿಭೆದ ವಿಶೇಷತೆ ಅಂದರೆ ಏಪ ಸ್ಟಾರ್ಟ್ ಮಾಡ್ತೀನಿ ನಮ್ಮ ವಿಶೇಷ ಬಂಡ ಕೊರೋನಾ ಟೈಮ್ ಉಡು ಕೊರೋನಾದಪ್ಪಾಗ ಸ್ಟಾರ್ಟ್ ಮಾಡ್ತೀನಿ ಅದಾಗ ವರ್ಕ್ ಫ್ರಮ್ ಹೋಮ್ ಇಂಚೆ ಬರುತ್ತೇನೆ ಪಕ್ಕಡೆ ಇಲ್ಲಡೊಂಜಿ ಪಕ್ಕಡೆ ಕುಲ್ಲೊಡು ಬಂದು ಟೈಮ್ ಉಂಡತೆ ಅವೇನು ಪಕ್ಕಡೆ ದಯ ವೇಸ್ಟ್ ಮಲ್ಪುನು ಬಂದು ಇಂಚಿನ ರೀತಿದ ಬಸ್ತ ಮಾಡೆಲ್ ಆವಾಡು ಫಸ್ಟ್ ಬಸ್ತ ಮಾಡೆಲ್ ಮಲ್ತ ಕೊರಿಯ ನಾವು ಕಾವಂದೇರೆಗೆ ವೀರೇಂದ್ರ ಹೆಗ್ಡೆರೆಗೆ ಆರು ಅವೇನು ತೂದು ಎಂಕ ಕುಡೊಂಜಿ ಮಾಡೆಲ್ ಬೋರ್ಡು ಬಂಡೇರು ಐಟ್ ಕಂಟಿನ್ಯೂಸ್ ಲೈಟ್ ಹಾಪಿಲಕ್ಕ ಬೊಕ್ಕ ಫಾರ್ವರ್ಡ್ ರಿವರ್ಸ್ ಹಾಪಿಲಕ್ಕ ಅವೇನು ಪೂರ ಮಲ್ತದಾರೆಗೆ ಡಿ ಜೆ ಸಿಸ್ಟಮ್ ಐಟ್ ಪಂಡ ಬ್ಲೂಟೂತ್ ಕನೆಕ್ಟಿವಿಟಿ ಲಕ್ಕ ಅವು ಇತ್ತೆಲ್ಲಾರ ಮ್ಯೂಸಿಯಂ ರೆಡ್ ಗಾಡಿ ಉಂಟು ನಿಕ್ಲೆ ಪೋಂಡ ತೂವಲಿ RSTC ಬಂಡದು ಬಸ್ ಮಾಡೆಲ್ ರೆಡ್ ಮಾಡೆಲ್ ಮಲ್ತ ಕೊರಿಯ ಅವು ಯೂಟ್ಯೂಬ್ ತಿಕ್ಕುಜಿ ನಮ್ಮ ಕಲ್ಪಿನದ ಅಲೆಜ್ಜಿ ನಮ್ಮ ಆಟದ ಒಂಜಿ ನಮಕ್ ಮಸ್ತ್ ಅಭಿಮಾನ ಉಂಡು ಎನ್ನ ಪಪ್ಪಗ್ಲ ಮಸ್ತ್ ಅಭಿಮಾನ ಉಂಡು ಅಂಚ ನಮ್ಮ ಆಟಗ ಪೋಂಡ ಇತ್ತ ಪೂರ ಫೋಟೋಸ್ ಪೂರ ರಂಗಸ್ಥಳದ ಫೋಟೋಸ್ ಪೂರ ದೆಪ್ಪ ಪೂರ ಫೋಟೋಸ್ ಪಂಡ ಸೈಡ್ ಎಂಚ ಉಂಡು ಐತ ಪ್ರತಿಯೊಂದು ಈಚ್ ಒಂಜೆಲ್ಲ ಬುಡ್ಪೂಜ ಅವೇನು ಪತ್ತೆ ಹೋದ ಕಂಪ್ಯೂಟರ್ ಸೆಟ್ ಮಲ್ಪ ವಾ ರೀತಿ ಎಂಚ ಉಂಡು ಅಂತ ಅವೇನು ಪ್ರಿಂಟ್ ಔಟ್ ದೆತ್ತದು ಬಕ್ ಅಂಚನೆ ಕನ್ಸ್ಟ್ರಕ್ಟ್ ಮಲ್ತ ಬೋಪಿನ್ ಫಾರ್ ಎಕ್ಸಾಂಪಲ್ ಒಂಜಿ ಬಸ್ ಬಂಡ ಫ್ರಂಟ್ ಸೈಡ್ ಮುಲ್ತ ಇಂಚಿ ಸೈಡ್ ದ ಫೋಟೋ ದೆತ್ತದ ಬಕ್ಕ ಅವೇನು ಅಂಚನೆ ಪೇಪರ್ ಬುಡ್ಪ ಅವನು ಬಕ್ಕ ಫೋಮ್ ಶೀಟ್ ಅಸೆಂಬಲ್ ಮಲ್ತ ಬೋಪಿನಿ ಇಂಚ ಬರ ಡಿಸೈನ್ ಪರ ಕೊರ್ಪಿನ ಈ ರೀತಿ ಎಂಕ್ಲೆ ಬಾರಿ ಖುಷಿಯಿಂದ ಹಾಕಿನಾಗ ಒಡ್ಡೆ ಮೊತ್ತ ಡೀಟೇಲ್ ವರ್ಕ್ ಬಂಡ ನಮ್ಮ ಕಟೀಲ್ದ ಮೇಳದ ಬಸ್ ದಾದ ತೂಪ ನಂದು ಎಕ್ಸಾಕ್ಟ್ಲಿ ಅವೇ ಇವನ್ ನಂಬರ್ ಪ್ಲೇಟ್ಲ ಸೇಮ್ ಅಂದ K19 AC 1955 ಓಕೆ ಅಂಚದು ಒಡೆ ಮುಟ್ಟವನ್ನ ಡೀಟೇಲ್ ಅವು ಆಯ್ತಾ ಪಿರೋದು ನಮ್ಮ ಈ ವಿಂಡೋ ಪೂರ ಓಪನ್ ಕ್ಲೋಸ್ ಆಪುಂಡು ಕೊನೆಷ್ಟು ಸೀಟ್ ಉಂಡು ಬಕ್ಕ ಅಕಲ್ನ ಪೆಟ್ಟಿಗೆ ದೀಪಿನ ಉಲೈಡ್ ದೇವರನ ಪೆಟ್ಟಿಗೆ ದೀಪ ಇರತ್ತೆ ಸ್ಟೇರಿಂಗ್ ಓಕೆ ಪಿರೋಡು ಮಿತ್ ಬರ್ತಾರೆ ಲೆಂಚ್ ಪೂರ ಉಂಡು ಬಹುಶಃ ನಮ್ಮ ಒಂಜಿ ಝೂಮ್ ಅಂತ ನಮ್ದು ಎಕ್ಸಾಕ್ಟ್ ಒಂದು ಬಸ್ ಲೆಕ್ಕದ ಅಂಚ ಅದು ಒಂದು ಪೂರ ನಂಗೆ ಮಲ್ಪರೆ ಹೋಗು ನಂಗೆ ಒಂದು ಫೋಮ್ ಶೀಟ್ ಬಂದು ಫೋಮ್ ಶೀಟ್ ಅವಟ್ ಲೆಕ್ಕ ಬರ್ಪುಂಡು 3mm ಮೂಲ್ಯ ನ್ಯೂಸ್ ಮಲ್ದಿನ ನೆಕ್ 5mm ಶೀಟ್ ಬಕ್ಕ 4mm ಶೀಟ್ ಪಂಡಂಚ ಡಿರೇಬಲ್ ಅಂತ ಜಾಸ್ತಿ ಬರ್ಪುಂಡು ನಮ್ಮಕ್ಕನ್ ನೆಕ್ ನೀರು ಬೋರ್ಲ ದಾಲ ಆಪುಜಿ ಬೇತ ಮೇಳದ ಕಟೀಲು ಮೇಳದ ಬೇತ ಕಟೀಲುದ ಧರ್ಮಸ್ಥಳದ ಪಾವಂಜದ ಮೂಜಿ ಮೇಳದ ಮಲ್ದೆ ಟೋಟಲ್ ಮೂಜಿ ಮೇಳ ಸೇಮ್ ಮತ್ತು ಪಾವಂಜದ ಒಂಜಿ ಟೈಪ್ ಬೇತೆ ರೀತಿಡು ಉಂಡು ಧರ್ಮಸ್ಥಳದ ಒಂಜಿ ಟೈಪ್ ಬೇತೆ ರೀತಿಡು ಪಂಡಾಕಲ್ನ ವಾ ಟೈಪ್ ಉಂಡು ರಂಗಸ್ಥಳ ಒಂಜಿಂಚ ಗುಬ್ಬದ ಲೆಕ್ಕ ಇಂಚ ಬರ ಬರ್ತದೆ ಆ ರೀತಿ ಅದು ಕನ್ಸ್ಟ್ರಕ್ಟ್ ಮಾಡ್ತದೆ ಬೊಕ್ಕ ಬಸ್ ಎಲ್ಲ ಡಿಫರೆಂಟ್ ಅದು ಒಂಚೂರು ಉದ್ದ ಉಂಡು ಬಸ್ ಬೊಕ್ಕ ಪಾವಂಜದ ಇಲ್ಲೇ ವ್ಯಾನ್ ಆ ರೀತಿ ಒಂದು ಪಂಡ ಅಂಚತ್ತ ಮಸ್ತ್ ಸರ್ತಿ ನಮ್ಮ ಆಟೋ ಬರ ಪೋಪ ಪಂಡ ಹೊರನೇ ಬರ್ಪುಜಿ ನಮಗೆ ಪಂಡ ಒಂಜಿ 10 ಆಟೋಗು ಬರ ಇಂಚ ಬರ ಪೋಪ ಪೋದು ಅವೇನು ಇಂಚ ಉಂಡು ಫಸ್ಟ್ಗೆ ಪೋದು ಫೋಟೋ ದೆತ್ತೊಂಬರ್ಪ ಅವು ಕೆಲವರ ಸರಿ ಪೂಜಿ ಕುಡೋರ ಪೋದು ಫೋಟೋ ದೆತ್ತೊಂಬರ್ಪ ಇಜ್ಜಿನ ಓಲಾಂಡ ಗಾಡಿ ಉಂತದಿ ದಪ್ಪೇರು ಅದಾಗ ಪೋದು ಅವಳು ಕ್ಯಾಪ್ಚರ್ ಮಲ್ತ ಬರ್ಪ ಅದಾಗ ಕರೆಕ್ಟ್ ಗೊತ್ತ ಬೊಕ್ಕ ಇಂಚ ಉಂಡು ಅಂಚನೆ ಕನ್ಸ್ಟ್ರಕ್ಟ್ ಮಲ್ಪ ಒಂದು ಕ್ಷೇತ್ರ ನೆತ್ತ ಕ್ಷೇತ್ರ ಮಹಾತ್ಮದ ಸೆಟ್ ಐಟ್ ತೊಟ್ಟಿಲ್ ಬರ್ಬುಜಿ ಐಟ ಪಾವಂಜದ ಒಂದು ಐಟ ತೊಟ್ಟಿಲ್ ಉಂಡು ಅವು ದೇವ ಮಹಾತ್ಮದ ಸೆಟ್ ಒಡೆ ಮುಟ್ಟ ಬಂದಾಗ ನೆಟ್ಟು ಭಾಗವತಿಯರು ಮೊದಲದಾರರು ಕುಲ್ಲರಲ್ಲ ಅಂದು ಬೊಕ್ಕ ನೆಟ್ಟು ಬ್ಲೂಟೂತ್ ಆಪ್ಷನ್ಸ್ ಎಲ್ಲ ಉಂಡು ಪಂಡ ಯಕ್ಷಗಾನದ ಪದಪಾರ್ದು ಕೇನೋಲಿ ಯಕ್ಷಗಾನ ಒಂಜಿ 2 hours ಮುಟ್ಟ ಬರ್ಪುಂಡು ಚಾರ್ಜಬಲ್ ಬ್ಯಾಟ್ರಿ ಅಂಚ ಅದು ರಂಗಸ್ಥಳ ದಾದ ಮಾತ ಬೋರ್ಡು ಇವನ್ ಸ್ಪೀಕರ್ ಆಮೇಲೆ ರೆಡ್ ಸ್ಪೀಕರ್ ಉಂಡು ಬೊಕ್ಕ ಪಾರ್ ಲೈಟ್ ಉಂಡು ಕೂಡ ಪಾರ್ ಲೈಟ್ ಸೂಪರ್ ಒಂದು ದಾದ ಇಲ್ಲಡೆ ದೀಪನ ಪ್ಲಾನ್ ಅತ್ತೆ ಕಟೀಲ್ ಮೇಳ ಕೊರ್ಪಿನ ಹರಿಹಸ್ರನ್ನೆರೆ ಕೊರ್ಕ ಅಂದುಂಡು
ಹೊಸರಾಣೆರೆ ಕೊರ್ಪುನ ಪ್ಲಾನ್ ಉಂಟು ಅಕ್ಲೆಗ್ಲ ಬಾರಿ ಖುಷಿ ಇಂದು ಕೊಡಲ ನೈಟ್ ತುಯರ ಬಾರಿ ಪೊರ್ಲ ಬಾರಿ ಶೋಕು ಲೈಟ್ ನೈಟ್ ತುಯರ ಬಾರಿ ಲೈಕ್ ಓಕೆ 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 ಸಾಮಾನ್ಯವಾದ ನಮ್ಮ ಬಸ್ಸಲ್ಲೇನು ಮಾತ್ರ ರೋಡ್ ಹೊಡೆದು ಒಂದಪ್ಪ ಆಂಡ ತೀರ್ಥೇಶನ್ನೇ ಬಾರಿ ಶೋಕದ ಬಸ್ಸಿನ ಆರ್ನ ಕೈಹಾರೆ ಈತೆ ಇಲ್ಲಿ ಮಲ್ದೇರು ಒಂದು ಬಸ್ ತೀರ್ಥೇಶ ಒಂದು ನವದುರ್ಗ ಕಿನ್ನಿಗೋಳಿ ಬೊಪ್ಪಿನ 47 ಬಿ ಗೋಲ್ಡನ್ ಕಾವೂರು ಮರ ಒಂದು ಕಾವೂರು ಬೊಪ್ಪಿನ ಸ್ಟೇಟ್ ಬ್ಯಾಂಕ್ ಬಸ್ ಪೇ ಅಜ್ಜಪಾಡಿ ಇದು ಮಂಗಳೂರು ಸುರತ್ಕಲ್ ಕಟೀಲ್ ಕಿನಿಗೋಳಿ ಬಸ್ ಪೇ ಬಹುಶಃ ನಮ್ಮ ಲೋಕಲ್ ಬಸ್ ಫ್ಯಾನ್ ಫಾಲೋವರ್ಸ್ ಮಸ್ತ್ ಉಪ್ಪೇರು ಬಹುಶಃ ಅಕ್ಕಲು ಇಂಚಿನ ಬಸ್ ಟ್ರಿಪ್ ಹೋದಿತ್ತು ನಕ್ಲಿಗೆ ಗೊತ್ತಾಗ್ಬೋದು ಸೇಮ್ ಕಲರ್ ಸೇಮ್ ಒಂದು ಪ್ಯಾಟರ್ನ್ ಅದೇ ಸೇಮ್ ಕಲರ್ ಸೇಮ್ ಪ್ಯಾಟರ್ನ್ ಸೇಮ್ ನಂಬರ್ ಪ್ಲೇಟ್ ನೆತ್ತಲ ಕವ್ವಿಜ್ಜಿ ಅವು ಬೇತಂದು ಬೇತೆ ಒಡೆ ಒಡವನ ಆಯ್ತು ಉಲ ಈ ಕುಲ್ಲರ್ ಸೀಟ್ ಸ್ಟೇರಿಂಗ್ ಮಾತಾಡು ನನ್ನ ಸ್ಟೇರಿಂಗ್ ಬಕ್ಕ ಡೋರ್ಲ ಡೋರ್ ಓಪನ್ ಹಾಕೊಂಡು ಡೋರ್ ಬ್ಯಾಕ್ ಡೋರ್ಲ ಕೂಡ ಓಪನ್ ಹಾಕೊಂಡು ಎಮರ್ಜೆನ್ಸಿ ಎಕ್ಸಿಟ್ ಕೂಡ ಎದುರು ಇಂಜಿನ್ದ ಕೂಡ ಅವಲ ಓಪನ್ ಹಾಕೊಂಡು ಓಕೆ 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 ರೇಡಿಯೇಟರ್ ಉಂಟು ಲೈಡ್ ರೇಡಿಯೇಟರ್ ಓಕೆ ಒಂದು ಈರ್ಗವೇ ಫಸ್ಟ್ ಸ್ಟಾರ್ಟಿಂಗ್ ಬಸ್ಸಕ್ಕೆ ಬಸ್ ಪ್ರಿಫರೆನ್ಸ್ ಮಕ್ಕ ಬಂಡ ವೆಹಿಕಲ್ದ ಮಿತ್ತ ಮಸ್ತ್ ಇಷ್ಟ ಒಂಜಿ ಕಾರ್ ಆವಡ್ ಬಸ್ ಆವಡ್ ಅವು ಎಲ್ಲಿ ದಿಂಚಿ ಅವು ಬಣ್ಣ ಮಸ್ತ್ ಇಷ್ಟ ಇಂಕ್ ಬಸ್ ಕಾರ್ ಬಣ್ಣ ಮಸ್ತ್ ಇಷ್ಟ ನನ್ನ ಫೇವ್ರೇಟ್ ಕಲೆಕ್ಷನ್ಸ್ ಎಲ್ಲ ಮಸ್ತ್ ಉಂಟು ಕಾರ್ದ ಪೂರ ಕಾರ್ ಕಲೆಕ್ಷನ್ಸ್ ಡೈಕಾಸ್ಟ್ ಓಕೆ ಬಹುಶಃ ಎಂಕುಲ್ ಒಂಜಿ ಇತ್ತೆ ಜೋಕುಲ್ ಅತ್ತನ ಎಂಕಲ್ನ ಚೈಲ್ಡ್ಹುಡ್ ಮಾತು ನಮ್ಮ ಸಂತೆ ಪೋಣ ನಂಗೆ ಮಾತಾಡ್ತಿಕೊಂಡು ಕಾಸ್ಕೋರ್ ಅಂಡ್ ಇರ್ನ ಇಂಟೆನ್ಷನ್ ಈರೇ ಮಾಡ್ತದೆ ಆಯ್ತು ಖುಷಿ ಪಡಿ ನಮ್ಮನೆ ಖುಷಿ ಪಡೆಯವನು ಪಂಡ ಸಂತೆಡ್ ಬರ ನಮ್ಮ ಕವು ಬೋಡಾಪಿನ ತಿಕ್ಕೋಜಿ ಒಂದಿತ್ತ ಸಂತೆಡ್ ತಿಕ್ಕೋಜಿ ಸಂತೆಡ್ ಒಂದು ತಿಕ್ಕೋಜಿ ನಮ್ಮ ಕವು ಇಷ್ಟ ಐಕ್ ನಮ್ಮನೆ ಕನ್ಸ್ಟ್ರಕ್ಟ್ ಮಾಡ್ತು ನಾವೇನು ಒಂಜಿ ತೂದು ಅವೇನು ತೆತ್ತೊಂಡ್ರೆ ನಂಗೆ ಕಾಪುಜಿ ಅಂಚ ಮಾಡೆಲ್ ರೀತಿ ನಾನು ಒಪ್ಪಡು ಇಲ್ಲಡೆ ಅಂಚ ಓಕೆ ಆಯ್ತಾ ಒಡ್ಡೆ ಮುಟ್ಟ ಡೀಟೇಲ್ ವರ್ಕ್ ಬಂದಾಗ ಆಯ್ತಾ ಆ ಸ್ಟೆಪ್ ನಡ್ದು ಹೋಗ್ಬಿನ ಲೈಟ್ ಫಂಕ್ಷನ್ಸ್ ಎಲ್ಲ ಹಾಪುಂಡು ಐಟ್ ಕೂಡ ಲೈಟ್ ಲಾಪುಂಡದ ಲೈಟ್ ಲಾಪುಂಡು ಗೋಲ್ಡನ್ ಟ್ರಾವೆಲ್ಸ್ KA51 AF 3618 ನೆತ್ತಲ್ ನಂಬರ್ ಸೇಮ್ ಯೂಟ್ಯೂಬ್ ನೆಕ್ಲೆಗೆ ಗೂಗಲ್ ಚೆಕ್ ಮಲ್ಪೊಲಿ ಸೇಮ್ ನಂಬರ್ದ ಬಸ್ ಉಂಡು ಸೇಮ್ ನಂಬರ್ದ ಬಸ್ ಉಂಟು ಒಂದು ಲಂಚನೆ ಸೇಮ್ ನಂಬರ್ದ ಬಸ್ ಉಂಟು K19 AA 5349 ಗೋಲ್ಡನ್ ಬೊಕ್ಕ ನವದುರ್ಗ ಬಸ್ ದನಿಕುಲ್ ತುಯರ ಕೊಂಡ ಅಕುಲೆ ಕಾಲ್ ಮಂತ್ ಪನ್ಪೇರಿ ಎಂಗ್ಲೆ ಕೊರ್ಲೆ ಅಂಚ ಅದು ಇಂದು ಬರ ನಂಗೆ ಬಾರಿ ಖುಷಿ ದೇವ ನೆತ್ತ ಪಿರೋಡು ಮುಂಚಿತನ ಗುರುಕುಲ ಏರ್ ಕಲ್ಪೋಯ್ನಿ ಗುರುಕುಲೊಂದು ಏರ್ಲಜ್ಜಿ ನಮ್ಮನೆ ಬೊಕೊಂಜಿ ಇಲ್ಲದ ಕಲ್ಲಂಜಿ ಪ್ರೋತ್ಸಾಹ ಬಂಡ ಅಪ್ರಿಷಿಯೇಟ್ ಒಂದು ಮಲ್ಪೇರು ಬಂಡ ಕೋಪರೇಟ್ ಮಲ್ಪೇರು ಪಪ್ಪಮ್ಮ ಅವಡೆ ಮಿಸಸ್ ಅವಡೆ ಮೆಗ್ಗೆ ಅವಡೆ ಪಣ್ಣಂಜಿ ಓಕೆ ಅಕಲ್ನಂಜಿ ಸಪೋರ್ಟ್ ಹೆಚ್ಚಿನ ನಮಕ್ ಮಲ್ಪೇರು ಪಣ್ಣಂದು ಕಜಬಾರ್ದು ಪಂದು ಅದು ಪೂರ ಆಯ್ಬೇಕಾಗ್ಲಿಲ್ಲ ಬಾರಿ ಖುಷಿ ಪೂರ ಆಯ್ಬೇಕಾಗ್ಲಿ ಮಸ್ತ್ ಖುಷಿ ಆಯ್ತು ಫಸ್ಟ್ ಮಂದಿನ ಮಾಡಲ್ ಫಸ್ಟ್ ಮಲ್ದಿನ ಮಾಡೆಲ್ ಅವೇ ಬಸ್ತ ಮಾಡೆಲ್ ಮಲ್ದಿನ ಅವು ಕಾವಂದೇರ್ನ ಇನ್ಸಿಡೆಂಟ್ ಉಂಡಿಗೆ ಪೂರ ರೆಡಿ ಆಗ್ಬೇಕ ಬೂಕ ಬೂರ್ನಿಗೆ ಅಂದ್ ರೆಡಿ ಆದ್ ವರ ಬೂರುಂಡು ಬೂರ್ದು ಬಕ್ಕ ಅವೇನು ಅಸೆಂಬಲ್ ಮಲ್ಪೇರ್ ಒಂಜಿ 5 ದಿನ ತಂದ ಮಸ್ತ್ ಬೇಜಾರಾತನು ಮಾತ್ರ ಬಕ್ಕ ಓಕೆ ಅಸೆಂಬಲ್ ಮಲ್ತೆ ಕೊರಿಯಾರೆ ಪೂರ ರೆಡಿ ಪೂರ ರೆಡಿ ಆದಿತ್ತಂಡು ಅವು ಒಂಜಿ ಕೊರ್ಪಿನ ಮೂಮೆಂಟ್ ಹಿಡಿದು ಅದನ್ನೊಂಜಿ ಬೂರುಂಡು ಕೈ ತತ್ತದ ಬೂರುಂಡು ಅಂಚ ಅದು ಮಸ್ತ್ ಡಿಸಪಾಯಿಂಟ್ ಅಂಡ್ ಪಕ್ಕ ಅವೇನು ಅಸೆಂಬಲ್ ಮಲ್ತ್ ಕೂಡ ಕೊರಿಯೆ 10 ದಿನದ ವರ್ಕ್ ಅಂಚ ಅದು ಅವೇ ನಮ್ಮ ಲೋಕಲ್ ಬಸ್ ಓನರ್ ನಕ್ಲು ಮಸ್ತ್ ಜನ ಉಪ್ಪೇರು ನಮ್ಮ ತುಳುನಾಡು ಬಹುಶಃ ಅಕ್ಲೆಗಳು ಒಂಜಿ ಆಸೆ ಉಪ್ಪುಂಡು ಎಂಕಲ್ ಒಂಜಿ ಬಸ್ದ ಪ್ರತಿಕೃತಿನ ನಮ್ಮ ಇಲ್ಲಡ್ದು ಓಡು ಅತ್ತನ ನಾನು ಒಂಜಿ ಆಫೀಸ್ ಹಿಡ್ದು ಓಡು ಬಂದು ನಮ್ಮ ತೀರ್ಥೇಶನ ನಂಬರ್ಲ ಪಾರ್ದುಪ್ಪು ನಿಕ್ಲೆಗೆ ಆ ಬಸ್ದ ಒಂಜಿ ಮಾಡೆಲ್ ಬೋಡಿತ್ತಂಡ ಎಕ್ಸಾಕ್ಟ್ ನಿಕಲ್ನ ಬಸ್ ತಲಕನೆ ಮಲ್ತುಕೊರ್ಪೇರು ತೀರ್ಥೇಶನ್ನೇ ಅಂಚ ಅದಾರೆ ಕಾಲ್ ಮಲ್ತಂಡ ಒಂಜಿ ಅರ್ಜೆಂಟ್ ಆಪುಜಿ ಅರೆಗ್ಲ ಬೇಲೆ ಆರು ಇಂಚು ಟೈಮ್ ಕೊರ್ಪೇರು ಆಯ್ತು ಲೈಡ್ ಬಾರಿ ಪೊರ್ಲೋಡು ಮಲ್ತು ಕೊರ್ಪೇರು ಇಂದು ನಮ್ಮ ಬಸ್ದ ವಿಷಯ ನಲ್ಲ ಬಾತೆ ಒಂದು ಬರ್ಕ ಬಾನೋಡು ಬೋಪಿನ ಮೆರ್ನ ಕೈ ಇಟ್ಟುಂಡು ಇಂದುದಾದೆ ಏನಾರೆ
ಒಂದು ರಫೇಲ್ ಬಂದು ರಫೇಲ್ ಅವರ ಬಾರಿ ಫೇಮಸ್ ಬಾರಿ ಯುದ್ಧ ವಿಮಾನ. ಯುದ್ಧ ವಿಮಾನ ಅವತ್ತಂಜಿ ಮಾಡೆಲ್. ಒಂದು ಇಂಕಲ್ನ ಇನ್ಸ್ಟಿಟ್ಯೂಟ್ NIT ಗೆ ಮಲ್ತು ಕೊಡ್ತೀನಿ NCC ಡಿಪಾರ್ಟ್ಮೆಂಟ್ಗೆ ನೆಕ್ ಅವಾರ್ಡ್ ಪೂರ ಬೈದೇನೆ ಅಕ್ಲೆಗ್. ಒಂದಾ ಅವಾರ್ಡ್ ಪೂರ ಬೈದೇನೆ ಡೆಲ್ಲಿಡ್. ಓಕೆ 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 ಓಕೆ. ರಫೇಲ್ ಸೇಮ್ ಅಂಚನೆ ಎಕ್ಸಾಕ್ಟ್ ಸೇಮ್ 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 ಅಂಚನೆ ಕೂಡ ಮಿಸೈಲ್ಸ್ ಉಂಡು. ಒಂಜಿ ರಡ್ಡ್ ಮೂಜಿ ನಾಲೈ ನಾಜೇಲ್ ಎಡ್ಮ ಮಿಸೈಲ್ಸ್ ಉಂಡು. ಒಂದು ಪಂಡ ಚಾರ್ಜಬಲ್ ಇತ್ತೆ ಫಂಕ್ಷನಿಂಗ್ ಆಪುಜಿ ಲೈಟ್ಸ್ ಪೂರ ಒಂದಿತ್ತು ಈ ರೀತಿ ಅದು. ರಫೇಲ್ ಯುದ್ಧ ವಿಮಾನ. ಒಂದು INS ವಿಕ್ರಮಾದಿತ್ಯ. ಒಂದು ಏರ್ಕ್ರಾಫ್ಟ್ ಕ್ಯಾರಿಯರ್ ಬಂದ್ಪೇರೆ ಅದಕ್ಕೆ ಪಂಡ ಈ ಇಂಚಿನ ರಫೇಲ್ ಕ್ಷಿಪಣಿ ಬೊಕ್ಕ ಹೆಲಿಕಾಪ್ಟರ್ ಪೂರ ಓಕೆ ಕ್ಯಾರಿ ಮಲ್ಪನ. ಒಂದು ಆಕ್ಚುಲಿ ದಾದಿರ ಆರ್ಡರ್ ಬೈದಿನ ಒಂದು ಕಲ್ಪನೆ ಇತ್ತು. ಒಂದು ಎಂಕಲ್ನಾರ್ ಪ್ರೊಫೆಸರ್ ಸ್ಯಾಮ್ ಜಾನ್ಸನ್ ಬಂದು ಆರೆಂಕ್ ಪನ್ನಿ ಈ ರೀತಿ ಅದು NCC ರಿಲೇಟೆಡ್ ಅಕ್ಲೆಗ್ ಒಂಜಿ ಟಾಪಿಕ್ ಬೈದೇನೆ ಈ ರೀತಿ ಅದು ಕನ್ಸ್ಟ್ರಕ್ಷನ್. ಒಂಜಿ ರಫೇಲ್ ಒಂಜಿ ವಿಕ್ರಮಾದಿತ್ಯ ಕೂಡ ಒಂಜಿ ಅರ್ಜುನ್ DRDO ಓಕೆ ಅವೆತ ಮಾಡೆಲ್ ಮಂತ್ ಕೊರ್ರೆ ಬಂದಿತ್ತಾರೆ. ಅವೆಟ್ ಒಂಜಿ ಮಾಡೆಲ್ ಉಂದು ಈ ಮಾಡೆಲ್ ನೆಕ್ ಒಂಜಿ ಒಂದು ತಿಂಗಳದ ತೊಂದೆ ಒಂದುಲ್ಲ ಕೊರೋನಾ ಟೈಮ್ ಉಡು ಮಂದಿನ ಒಂದು ತಿಂಗಳದ ವರ್ಕ್ ಒಂದು ಪಂಡ ಅಂಚನೆ ಬರೋಡತೆ ನೆಕ್ ಮೆಶ್ ಆರ್ಟಿಫಿಷಿಯಲ್ ಇಜ್ಜಿ ಪೂರ ಒಂದು ಪೂರ ಕೈಟೆ ಮಂದಿನ ಪೂರ ಕೈಟೆ ಒಂದು ಆವಡ್ ಫುಲ್ ಪೂರ ಎತ್ತು ಸೂಕ್ಷ್ಮ ವರ್ಕ್ ಕೆಲವು ಪೂರ ಮತ್ತೆ ಉಳ್ಳಾಯ್ಡ್ ಕೂಡ ಸ್ಟೆಪ್ಸ್ ಪೂರ ಉಂಡು ಕಣ್ಣುಗಟ್ಟು ಬೇಲೆ ಮಲ್ತನ್ನ ಪರ್ಫೆಕ್ಟ್ ಒಂಜಿ 85% ಮುಟ್ಟಂದು ಅಂಚನೆ ಉಂಟು. ಮೊಂಡ ತೂವಲ್ಲಿ INS ವಿಕ್ರಮಾದಿತ್ಯ ಗೂಗಲ್ಡ್ ಇಂಚನೆ ಎಕ್ಸಾಕ್ಟ್ ಸೂಪರ್ ಏರ್ಕ್ರಾಫ್ಟ್ ಕ್ಯಾರಿಯರ್. ಓಕೆ ಅಲ್ಲಿ ಮುಲ್ಪಲ ರಡ್ಡು ನಂದು ಮುಲ್ಪಲ ಪೂರ ಒಂದು ಮಾತ ಟ್ಯಾಲೆಂಟ್ ಉಳ್ಳೇರು ಬಂದು ನಂಗೆ ಗೊತ್ತಿಚ್ಚಾನು ಇಡೀ ಬತ್ತಿಬೇಕ ನಂಗೆ ಗೊತ್ತಾಯಿನಿ ಏತ್ತು ಪೊರ್ಲು ಕಂಟದ ಒಂಜಿ ಪ್ರತಿಭೆ. ಬಹುಶಃ ನಮ್ಮ ಕೊರೋನಾದಪ್ಪಾಗ ಖಾಲಿ ನ್ಯೂಸ್ ತೂದು ಪೋಡಿಗೆ ಕೊರೋನಾ ಅದು ನೆಕ್ಕೆ ಅವಾರ್ಡ್ ಬರೋ ಬೈತೆ ನೆಕ್ಕೆ ಅವಾರ್ಡ್ ಇಂಜಿನಿಯರ್ಸ್ ಅವಾರ್ಡ್ ಕೊಡ್ತಾರೆ ಇನೋವೇಟಿವ್ ಮಾಡೆಲ್ ಕ್ರಿಯೇಟರ್ ಬಂದು. ಓ ಸೂಪರ್ ಓಕೆ ಬೈ ತೀರ್ಥೇಶ್ NIT ಅಂತ ನೀವು ಪ್ರತಿಯೊಂದು ಮಾಡೆಲ್ಲ ಮಲ್ಪ ಪ್ರತಿಯೊಂದು ಸೂಪರ್ ಬಹುಶಃ ಅವೇ ತೀರ್ಥೇಶನ ಕಡೆ ಪನ್ಲಕ್ಕನೆ ಒಂದು ಮಾತ ನಂಗೆ ಅವೇ ಸಂತೆಡ್ ಆತನ ಜಾತ್ರೆ ಮಾಲ್ ನೆತ್ತಂಗೆ ಸೃಷ್ಟಿಕರ್ತಿ ಇರಿ ಅಂತ ಒಂದು ತೂದ್ ಹೆಂಗೆ ಭಾರಿ ಖುಷಿ ಅಂಡ್ ದೇವನ್ನಾಗ ಬಸ್ ತುಯ್ಯ ರಫೇಲ್ ತುಯ್ಯ ಅತ್ತನ ಮಲ್ಲೊಂದು ಶಿಪ್ ತುಯ್ಯ ಮಾತಾದುಯ್ಯ ಆನೊಂದು ನಮ್ಮ ಸಾಮಾನ್ಯವಾದ 24x7 ಒಂದು 24x7 ಒಂದು ಫೈರ್ ಸರ್ವಿಸ್ ಅದೇ ಒಂದು ಫೈರ್ ಸರ್ವಿಸ್. ಓಕೆ ಇದು ಎಕ್ಸಾಕ್ಟ್ ಅದು ಅಂಚನೆ ಎಕ್ಸಾಕ್ಟ್ ಒಂದು ಕದ್ರಿ ಫೈರ್ ಸ್ಟೇಷನ್ ಕಲ್ನ. ಓಕೆ ಕದ್ರಿ ಅಂದ್ ಎಂಕ್ಲೆಗೆ ಪಂಡ ಆಪದ ಮತ್ತೆ ಟ್ರೈನಿಂಗ್ ಇತ್ತು NIT ಕೇಳಿ ಮುಖಲ್ ನಂಜಿ 2 ವಾರದ ಟ್ರೈನಿಂಗ್ ಅದಾಗ ಸುನೀಲ್ ಸರ್ ಬಂದುಲ್ಲೇರು ಆಯ್ತಾ ಅಧಿಕಾರಿ ಅಗ್ನಿಶಾಮಕದಲ್ಲದ ಅಧಿಕಾರಿ ಯಾರು ಇತ್ತೆ ಪೋಸ್ಟಿಂಗ್ ಮೋಸ್ಟ್ಲಿ ಅಂಕೋಲ ತೋಜೋಡು ಅಲ್ಪ ಕೇಂದ್ರ ಅಂಕೋಲ ಬಂದು ಪಂಡೇರು ಆರಂಜಿ ಮಾಡೆಲ್ ಮಂತ್ ಕೊರ್ರೆ ಬಂದಿತ್ತೆ ಆರಕ್ಕೆ ತೊಜಪದಿತ್ತೆ ಈ ಟೈಪದ ಮಾಡೆಲ್ ಬರ ಮಲ್ಪ ಸರ್ ಐಕ ಪಂಡೇರು ಇಂಕೊಂಜಿ ನಮ್ಮೊಂಜಿ ಫೈರ್ ಇಂಜಿನ್ದ ಮಲ್ತು ಕೊರಲಿಯ ಬಂದು ಇತ್ತೆ ಆರೆಗೆ ಒಂದೊಂಜಿ ಗಾಡಿ ಕೊರೊಂದುಲ್ಲೆ. ಓ ಸೂಪರ್ ಓಕೆ ಆಯ್ತು ಪೂರ ಐಟಮ್ ಪೂರ ಐಟಮ್ ಉಂಡಾಯ್ತು ಪೂರ ಐಟಮ್ಲುಂಡ ಕನ್ನ ಪಂಡ ಬಲ್ಲೂರ ಬಲ್ಲು ಬಕೆಟ್ ಕೊಟ್ಟು ಪಿಕಸ್ ಕತ್ತಿ ಪೂರೆಲ್ಲ ಉಂಟು ತಿರ್ದೇಕ. ಓಕೆ ಎಕಡೆ ಅದು ಬಂದಿತ್ತೆ ನಮ್ಮ ಡೀಟೇಲ್ ಓಟೆ ಮುಂಟ ಬಂದಾಗ ಅದೇ ಕತ್ತಿ ಪಿಕಸ್ ಒಂದು ಹ್ಯಾಮರ್ ಒಂದು ಸ್ಯಾಕಲ್ ಒಂದು ಬಲ್ಲು ಓಟೆ ಮುಂಟ ಬಂದಾಗ ಬಲ್ಲೆಲ್ಲ ಉಂಟು ಒಂದು ಟ್ಯೂಬು ಬಕೆಟ್ ಐಟ್ಲ ಇಂಚನೆ ಪೂನು ಸೈಡ್ ಅಂಚನೆ ಒಂದು ಅಕಲ್ನ ಗರ್ಗಸ್ ಮರ ಕಟ್ಟು ಮನ್ಪುನು ಒಕ್ಕಂದು ಓಸ್ ಪೈಪು ಅಯ್ಯೋ ಸೂಪರ್
ಪಿರವಡು ಇಂಚ ಒಂದು ಪಿರವಡು ಇಂಚ ತಿಕ್ಕದು ಆನ್ ಮಲ್ಪುನಾಗ ನೀರು ಪೂರ ಹಂಗೆ ಮಲ್ಪರೆ ಫೈರ್ ಅಂಚ ಇಂದೆ ಕುಡ ಒಂಜಿ ಬಲ್ಲು ಇಂದೆ ಕುಡ ಹಾಕಲ್ನ ಸೇಫ್ಟಿದ ಒಂದು ಫೈರ್ ಎಕ್ಸ್ಟಿಂಗ್ವಿಷರ್ ಕೂಡ ಒಂದೊಂದು ಟೈಪದ ಫೈರ್ ಎಕ್ಸ್ಟಿಂಗ್ವಿಷರ್ ಒಂದು ಬೇತೆ ನಾವು ಬೇತೆ ನಾವು ಬೇತೇನೆ ರೈಟ್ ಮಸ್ತ್ ಟೈಪದ ಬರ್ಪುಂಡು ABC ಕೆಮಿಕಲ್ಗೆ ಬೇತೆ ಬೊಕ್ಕ ಎಲೆಕ್ಟ್ರಿಕಲ್ ಒಂದು ಅಂಡ ಬೇತೆ ಅಂಚ ಬೇತೆ ರೀತಿದ ಬೇತೆ ಟೈಪ್ ಉಂಡಲ್ಲಿ ಒಂದು ವೆಟ್ ಕೆಮಿಕಲ್ ಒಂದು ABC ಆ ಟೈಪದ ಎಕ್ಸ್ಟಿಂಗ್ವಿಷರ್ ಒಂದು ಆ್ಯಕ್ಚುಲಿ ನಮ್ಮ ಫೈರ್ ಸರ್ವಿಸ್ ಡೇರ್ ಮಾತ್ರ ವರ್ಕ್ ಮಾಡ್ಬೇಕಲ್ಲ ತೂದೆ ಬಾರಿ ಖುಷಿ ಒಂದು ಲೇಂಚ್ ಅಡ್ಜಸ್ಟೇಬಲ್ ಹಾಕೊಂಡು ಅಡ್ಜಸ್ಟೇಬಲ್ ಇರ್ತಿರ್ತೆ ಅಂಚ ಸಾಮಾನ್ಯವಾದ ಕಣ್ಣುಗಟ್ಟದ ಮೇಲೆ ಒಂದನ ಕಾಲಿ ಮೇರೆಗೆ ಈಟ ಮಂದು ಬಿಡ್ತೀರಿ ಕುಟ ಇಟ್ಟು ಅಡ್ಜಸ್ಟ್ ಮಾಡ್ಬಾರಲ್ಲ ಹಾಕೊಂಡು ಲೆಂಚ್ ಪೂರ ಬೊಕ ನೆಟ್ಟು ಕೂಡ ಅಂಜಿ ಪಂಡ ವೀಲ್ ರೊಟೇಟ್ ಪೂರ ಹಾಕೊಂಡು ಇಂಚ ರೊಟೇಟ್ ಹಾಕೊಂಡು ವೀಲ್ ಮಕ್ಕ ಸೇಮ್ ಬಾಕಿಲ್ ಓಪನ್ ಆಪಿನ್ ಚವು ಲೈಡ್ ಡಿಟೇಲ್ಸ್ ತೂವಲಿ ಡಿಟೇಲಿಂಗ್ ತೂವಲಿ ಲೈಡ್ ಸ್ಟೇರಿಂಗ್ ಅಂದು ಕೂಡ ಮೂಲು ಕೂಡ ಪೂರ ಓಪನ್ ಹಾಕೊಂಡು ಮುಂಚ ಪೂರಲ ಸೂಪರ್ ಕರ್ನಾಟಕ ಸ್ಟೇಟ್ ಫೈರ್ ಆ್ಯಂಡ್ ಎಮರ್ಜೆನ್ಸಿ ಸರ್ವಿಸ್ ಬೊಕ ನೆಟ್ಟೆಲ್ಲ ಕೂಡ ಬ್ಲೂಟೂತ್ ಆಪ್ಷನ್ಸ್ ಉಂಡು ಸೈರನ್ ನಾನು ಅಲ್ಲೇ ಬ್ಲೂಟೂತ್ ಆಪ್ಷನ್ಸ್ ಉಂಡು ಕನೆಕ್ಟ್ ಮಾಡ್ತಾನೆ ಸೈರನ್ ಹಾಕೊಂಡು ಬೊಕ ಲೈಟ್ಸ್ ಎಲ್ಲ ಉಂಡು ಮುಂಚೆ ಲೈಟ್ಸ್ ಬ್ಯಾಕ್ ಲೈಟ್ ಕೂಡ ಬ್ಯಾಕ್ ಲೈಟ್ ಪಿರವಲ್ಲ ಅಂಚನೆ ಉಂಡು ಮೂಲ ಗೇಜಸ್ ಪೂರ ಮುಂಚೆ ಸೂಪರ್ ಉಜನಕ್ಕೆ ದಾದ ಯಾವ ಕಟ್ பண்ணிரு ಫೋಮ್ ಶೀಟ್ ಒಂಜಿ ಗಮ್ಮು ಅಂದಂದು ಫೋಮ್ ಶೀಟ್ ಗಮ್ಮು ಬೊಕ್ಕ ಐತ ಪಿಕ್ಚರ್ಸ್ ಪೂರ ಬೋರ್ಡು ಮೈನ್ ಆದ ಪಿಕ್ಚರ್ಸ್ ಬೋರ್ಡು ಅವೇನು ನೀರು ಫಸ್ಟ್ ಸ್ಟಡಿ ಮಾಡ್ಬೋದು ಅಂದಂದು ಅವೇನು ಸ್ಟಡಿ ಮಲ್ತದ್ದು ಕಂಚನೆ ಕನ್ಸ್ಟ್ರಕ್ಟ್ ಮಲ್ತಂದು ಪೋಪಿ ಓಕೆ ಒಂದು ರೆಸ್ಕ್ಯೂ ವ್ಯಾನ್ ಅಂದು ಹೌದಾ ಒಂದು ರೆಸ್ಕ್ಯೂ ವ್ಯಾನ್ ಮತ್ತೆಲ್ಲ ಶಟರ್ ಸೇಮ್ ಇಟ್ಟಿತ್ತಿಲಕ್ಕನೆ ಮಿಂಚ ಶಟರ್ ಲೆಕ್ಕ ನೆಟ್ಟ ಶಟರ್ ಲೆಕ್ಕ ಬರ್ಪುಂಡು ರೆಸ್ಕ್ಯೂ ವ್ಯಾನ್ ಸೇಮ್ ಐತ ಲೆಕ್ಕನೆ ಡೋರ್ ಪೂರ ಓಪನ್ ಆಪುಂಡು ಮಂಚ ಒಂದೆಲ್ಲ ಸೇಮ್ ಮಂಚನೆ ವೀಲ್ಸ್ ಪೂರ ರೊಟೇಟ್ ಆಪಿ ಲೆಕ್ಕ ಸೇಮ್ ನೆಟ್ಲ ಇಂಜಿನ್ ಪೂರ ಉಂಡು ಬ್ಯಾಕ್ ಸೈಡ್ ಅಕಲ್ನ ಓಸ್ ಒಂದು ಪೂರ ಪಂಪ್ ಪೂರ ಒಂದು ಗೇಜ್ ಕದ್ರಿ ಫೈರ್ ಸ್ಟೇಷನ್ K51G 5478 ಸೇಮ್ ನಂಬರ್ ಅವಲ್ಲ ಸೇಮ್ ನಂಬರ್ ಸೂಪರ್ ಬ್ರದರ್ ಅವು ನಿಕುಲಿತ ವಿಡಿಯೋ ಎಂತ ಒಂದು ಪೋರು ನಮ್ಮ ಡ್ರೈವಿಂಗ್ ಸ್ಕೂಲ್ ಲೇಔಟ್ ಪೂರ ದಾದ ನೆತ್ತದ ಅವು ಪಂಡ ಹಾಕ್ಲೆಗ್ ಒಂಜಿ ಡ್ರೈವಿಂಗ್ ಸ್ಕೂಲ್ ಲೇಔಟ್ ಐಟ ಪೂರ ಸಿಗ್ನಲ್ಸ್ ಪೂರ ಕವರ್ ಆಪುಂಡು ಪಂಡ ಹೇರ್ ಪಿನ್ ಬೆಂಡ್ ಆವಡ್ ಪಂಡ ಸ್ಪೀಡ್ ಲಿಮಿಟ್ ಸಿಟಿ ತವಲ ಡೇತ್ 50 ಇತ್ತೆ ನಮ್ಮ ಪೂರ ತೂಪದೆ ಸ್ಟೂಡೆಂಟ್ ನಕ್ಲೆಗ್ ಇಡೀ ನಮ್ಮ ಕುಡ್ಲ ತಿರ್ಗಾರ ಆಪುಜಿ ಕಾಲವೇನು ಒಂಜ ಡಯಾಗ್ರಾಮ್ ತೂದು ಆ ಮಾಡೆಲ್ ತೂದು ಆಯ್ತು ಹಾಸ್ಪಿಟಲ್ಸ್ ಪೂರ ಉಂಡು ಹಾಸ್ಪಿಟಲ್ಸ್ ಪಂಡಾಗ ನಮಕ್ ಹಾಸ್ಪಿಟಲ್ದ ಚಿತ್ರ ಪಂಡ ಬೆಡ್ದ ಚಿತ್ರ ಬರ್ಪುಂಡು ಹಾಸ್ಪಿಟಲ್ಸ್ ಪಂಡ ರೆಸ್ಟೋರೆಂಟ್ ಪಂಡ ಒಂಜಿ ಸ್ಪೂನ್ ಬೊಕ್ಕ ಒಂಜಿ ಫೋರ್ಕ್ದ ಚಿತ್ರ ಬರ್ಪುಂಡು ಪೆಟ್ರೋಲ್ ಪಂಪ್ ಪಂಡ ಪೆಟ್ರೋಲ್ ಪಂಪ್ದ ಒಂಜಿ ಲೋಗೋ ಲೆಕ್ಕ ಬರ್ತದೆ ಆ ಪಂಡ ಐಟ್ ಡೀಟೇಲ್ಸ್ ಅದೇ ಅನ್ ಕೊರ್ತೆ ಪ್ರತಿಯೊಂದು ಡೀಟೇಲ್ ವರ್ಕ್ ಲೈಟ್ ನಮ್ಮ ಈ ವಿಡಿಯೋ ತೂಂದಿಲ್ಲ ನಮ್ಮ ಅವು ಆಸ್ಪತ್ರೆ ಅಲ್ಲ KMC ಹಾಸ್ಪಿಟಲ್ ಒಂಜಿ ಮಾದರಿ ಪೇಂಟ್ ಮಾತ್ರ ಒಂಚೂರು ಚೇಂಜ್ ಮಾಡಿದೆ ಬೊಕ್ಕ ನೆಕ್ಸ್ಟ್ ಎಂಚಿನ ಬಂಡ ಹೋಟೆಲ್ ಅಂದ ಅವು ಒಂದು ಓಷನ್ ಪರ್ಲ್ ಹೋಟೆಲ್ ಪರ್ಲ್ ಅವು ಸಾರಥಿ ಡ್ರೈವಿಂಗ್ ಸ್ಕೂಲ್ ದಾರೆ ಕಾನ ಹೊಸತಾತ್ ಓಪನ್ ಮಾಡಿದೆ ಒಂಜಿ ವರ್ಷ ಅಂಡ್ ಅಂಚಾರು ನೆನಪುರ ನಮ್ಮ ವಿಡಿಯೋಸ್ ಪೂರ ತೂದು ಆರಂಚ ಒಂಜಿ ಆರ್ಡರ್ ಕೊಡ್ತಾರೆ ಪ್ರಶಾಂತ್ ಸರ್ ಪಂಡದು ಆಯ್ತು ಮಸ್ತ್ ಡೀಟೇಲ್ ವರ್ಕ್ ಅವು ಪಂಡ ಪೂರ ಡ್ರೈವಿಂಗ್ ಸ್ಕೂಲ್ ದಾಕ್ಲೆ ಹೆಲ್ಪ್ ಆಪುಂಡ ಲೇಔಟ್ ಪೂರ ಡ್ರೈವಿಂಗ್ ಸ್ಕೂಲ್ದ ಓಲ್ ಪೂರ ಉಂಡು ಡ್ರೈವಿಂಗ್ ಸ್ಕೂಲ್ ದಾಕ್ಲೆಗ್ ಆಕ್ಲೆ ಪೂರ ಆಕ್ಲೆಗ್ಲ ಕಲ್ಪಾಯರ ಈಸಿ ಪಂಡೇರೆಗ್ ಪೂರ ಐಟ್ ಬೆಂಡ್ ಕರ್ವು ಪೂರ ರೈಲ್ವೆ ಗೇಟ್ದ ಸಿಗ್ನಲ್ಸ್ ಪೂರ ಐಟ್ ಇನ್ಕ್ಲೂಡ್ ಆದುಂಡು ಪೂರ
ಪಂಡ ಅಕ್ಲೇನು ಕುಡರ ನಂಕಲೆ ತಂಪೋಡು ಇಜ್ಜಿ ಆಡೆ ಪಂಡ ನೆಂತ ಜಪ್ಪದು ಪಂಡ ಈ ರೀತಿ ಸಿಗ್ನಲ್ಸ್ ಉಂಡು ಇಂಚ ಉಂಡು ಸಿಗ್ನಲ್ಸ್ ಅಂಚ ಕೂಡ ಬಹುಶಃ ಆ ಮಾಡೆಲ್ ತೂಂಡ ಮಸ್ತ್ ಜನಕ್ಕೆ ಭಾರಿ ಇಷ್ಟ ಹೌದಾ ಬನ್ನಾಗ ಡ್ರೈವಿಂಗ್ ಸ್ಕೂಲ್ ಪ್ರತಿ ಎರಡಲ್ಲಿ ಒಪ್ಕೊಂಡು ಅವೇನು ಅವೇ ತೀರ್ಥಶನ್ಯ ಪನ್ಲಕ್ಕನೆ ಆ ಸ್ಟೂಡೆಂಟ್ ನಕ್ಲೇನ ಅಡೇನಿಲ್ಲ ತೊಂಬೋದು ಮಾತ ತೋಷ್ಪವನ ಆತ ಟೈಮ್ ಪೂಜಿ ಅಂಚ ಒಂದಿನ ತೋಷ್ಪಂಡ ತೋಜ್ಬಾರ ಪೂರ ಕ್ಲಿಯರ್ ಅದ ಐಟ ಕ್ಲಿಯರ್ ಪಿಕ್ಚರ್ಸ್ ಉಂಡು ಪಂಡ ಅಪ್ಪು ಎಂಚ ಸೈಡ್ ಪಂಡ ಸ್ಲೋಪು ಐಕೊಂಜಿ ಸಿಗ್ನಲ್ಸ್ ಪೂರ ಕೆಲವು ಪೂರ ಉಂಡು ಅಪ್ ಸೈಡ್ ಎಂಚ ಡೌನ್ ಎಂಚ ಬೊಕ್ಕ ನೆಕ್ಸ್ಟ್ ಕೂಡ ಸ್ಪೀಡ್ ಲಿಮಿಟ್ ಕೂಡ ರೆಸ್ಟೋರೆಂಟ್ ದ ಪನ್ಲಕ ರೆಸ್ಟೋರೆಂಟ್ ಪೆಟ್ರೋಲ್ ಪಂಪ್ ಆವಡು ಹಾಸ್ಪಿಟಲ್ಸ್ ಆವಡು ಅಂಚ ಪಾರ್ಕಿಂಗ್ ದ ಸ್ಕೂಲ್ ಝೋನ್ ಬನ್ನಾಗ ಎಂಚೊಪ್ಪೋಡು ಹಾರ್ ಪಾಡ್ರ ಬಲ್ಲಿ ಈತೆ ಲಿಮಿಟೆಡ್ ಉಪ್ಪೋಡು ಅಂಚ ಪೂರ ಐಟ ಪೂರ ಡೀಟೇಲ್ಸ್ ಅದುಂಟು ಸೂಪರ್ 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 ನಾವು ಪಾತಿರೊಂದು ತಿಲಕನೆ ಕ್ರೂಸ್ ಬತ್ತನ ಮೇತುಡು ನಮ್ದು ಕ್ರೂಸ್ ಶಿಪ್ ಎದುರುಂತದನ್ನು ಬಹುಶಃ ಒಂದೇನು ಮಾತು ತುಯ್ಯಾರ ನಮ್ಮ ಗೋವಾಗ ಹತ್ತು ನಾನು ಪೇತೆ ಪೇತೆ ಊರು ಪೋಡಾಕು ಅಂಡ ಮುಲ್ಪ ತೀರ್ಥಶನ ಕೈಟ್ ಭಾರಿ ಶೋಕದಂಜಿ ಕ್ರೂಸ್ ಶಿಪ್ ರೆಡಿ ಆತಂಡ್ರಿ ಅತ್ತ ಎರಗಿತ್ತಂದು ತುಯರೆ ತಿಕ್ಕು ಮಾಡಲ್ಡ್ ಮಾತ್ರ ತುಯರೆ ತಿಕ್ಕು ಒಂದಿತ್ತ ಶಿಪ್ ಇಜ್ಜಿ ವ್ಯಾನಿಷ್ ಆತನ್ 2012 ಓ ಅಂದ ವ್ಯಾನಿಷ್ ಆತನ್ ಓ ಪಣ ಈ ಶೇಪ್ ಸೇಮ್ ಮುಂದೆ ಕೋಸ್ಟಾ ಕಾನ್ಕಾರ್ಡಿಯಾ 2012 ವ್ಯಾನಿಷ್ ಆತನ್ ಶಿಪ್ ಅಂದ ಅಂಡ ಮುಲ್ಪ ಈ ನೆನಪು ಗಂಜಿ ಉಂಡು ಅಟ್ಟು ಪೂರ ಒಂದು ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಇರೆಗ್ ಕೂಡ ಮುಲ್ಪ ಕೋರ್ಟ್ ಉಂಡು ಫುಟ್ಬಾಲ್ ಕೋರ್ಟ್ ಕೂಡ ಮೂಲ ಸ್ವಿಮ್ಮಿಂಗ್ ಪೂಲ್ ಕೂಡ ಮುಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಬೊಕ್ಕ ಎಲ್ಲೆಲ್ಲಿ ರೆಸ್ಕ್ಯೂ ಬೋಟ್ಸ್ ಪೂರ ಉಂಡು ಮೂಲ ಸೈಡ್ ಈ ಸೈಡ್ ಯೆಲ್ಲೋ ಕಲರ್ದ ಎಲ್ಲೆಲ್ಲಿ ಬೋಟ್ಸ್ ಪೂರ ಇನ್ ಕೇಸ್ ದಲ್ಲ ಶಿಪ್ಪುಗದಲ್ಲ ಪ್ರಾಬ್ಲಮ್ ಅಂಡ ಆ ಬೋಟ್ ಅನ್ನೊಂದು ಮಲ್ತದೆ ಪ್ಯಾಸೆಂಜರ್ ಪೂರ ರೆಸ್ಕ್ಯೂ ಮಲ್ಪರು ಅಂಚ ಒಂಜಿ ಆಪ್ಷನ್ಸ್ ಐತೆ ಒಂದುಲ ಖಾಲಿ ಫೋನ್ ಬೋರ್ಡ್ ಒಂದುಲ ಖಾಲಿ ಫೋನ್ ಬೋರ್ಡ್ ನೆಕ್ಕಲ ಸಾಧಾರಣ ಅಂಜಿ ಅವೇ ಕೊರೋನಾ ಟೈಮ್ ಉಂಡು ಒಂದುಲ ಒಂಜಿ 30 days ದೆತ್ತೊಂದಿನ ಓಕೆ ಕೊರೋನಾ ಕೆಲವರಿಗೆ ಮಾತ್ರ ಒಂಜಾತ್ ಲಾಸ್ ಬೇಜಾರು ಅವು ಬಂದ ಪನೊಂದು ಪೇರು ಅಂಡ್ ತೀರ್ಥಶನ್ಯ ಕೊರೋನಾ ಡೇಸ್ ಬಂದರೆ ಡೇಸ್ ಮಲ್ದ ಓಕೆ ಸೂಪರ್ ಸೂಪರ್ ಇದು ಕಲರ್ ಲೆಡ್ ಆತಲ್ಲ ಅದೇ ಕಲರ್ ಸೇಮ್ ಅವೇ ಕಲರ್ ಶಿಪ್ಪದನೆ ಕಲರ್ ಕೋಸ್ಟಾ ಕಾನ್ಕಾರ್ಡಿಯಾ ಇತ್ತೆ ಗೂಗಲ್ ಸರ್ಚ್ ಮಲ್ತನ ತಿಕ್ಕೊಂಡು ಶಿಪ್ ತಿಕ್ಕೊಂಡು ಸೂಪರ್ ಸೂಪರ್ ಮತ್ತೆ ವ್ಯಾನಿಷ್ ಐನೆಲ್ಲ ಉಂಡು ಇಟ್ ವ್ಯಾನಿಷ್ ಐನ ಇಮೇಜ್ ಎಲ್ಲ ಉಂಡು ಓ ಅಂದೆ ಸೂಪರ್ ವರ್ಕ್ ಬಹುಶಃ ನಿಕ್ಲೆಗೆ ವಿಡಿಯೋ ತಗೊಂಡಿದ್ದಿಲ್ಲ ಕನೆ ನಿಕ್ಲೆಗೆ ಆಶ್ಚರ್ಯ ಅವು ಇಂಚಿನ ಮಾತ ಒಂದೇನು ಮಲ್ಪಿವರ ಮೇರೆ ಮಾಡೆಲ್ ಮಲ್ಪಿವರ ಬಂದು ಬಹುಶಃ ಎಂಕ್ಲೆಗ್ಲು ಒಂದೇನು ಲೈವ್ ಆದ ತೂನಾಗ ಇಟ್ಸ್ ಬ್ಯೂಟಿಫುಲ್ ಭಾರಿ ಪೊರ್ಲದ ಗಂಟೆದ ವರ್ಕ್ನ ಮಾತೆಲ್ಲ ತಗೊಂಡು ಪೋನು ಇಂಚಿನ ಮಾತ ಟ್ಯಾಲೆಂಟ್ನ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡು ಭಾರಿ ಶೋಕದ ವರ್ಕ್ ಅನ್ನರೆ ಸೂಪರ್ ಒಂದು ನಮ್ಮ ತೀರ್ಥಶನ ಅಮ್ಮ ಬಗ ಪಪ್ಪ ಬಹುಶಃ ಈ ಕಡೆ ತೀರ್ಥಶನ ಬಂಡೇರು ಇನ್ಯಾರನ್ನ ದಾದ ಸಾಧನೆ ಉಂಡು ಆಯ್ತಾ ಪಿರೋಡು ಪುಣ ಚಿತ್ತನ ಸ್ಫೂರ್ತಿ ನಿಕುಲ್ ಏತ ಖುಷಿ ಉಂಡು ಅಮ್ಮ ಇರೆಗ್ ಮಸ್ತ್ ಖುಷಿ ಉಂಡು ಮಸ್ತ್ ಮಸ್ತ್ ಬೇತೆ ಜೋಕ್ಲು ಪೂರ ಟಿವಿ ಬಂದಾಗ ಎಂಕ್ಲೊಂದು ಆಸೆ ಪಂಡ ಎನ್ನ ಮಗೆಲ್ಲ ಇಂಚನೆ ಅವಡು ಒಂದು ಆಸೆ ಈಡೇರು ನೀನಿಕ್ಕೆ ಅಯ್ಯಯ್ಯೋ ಬಹುಶಃ ಪಪ್ಪಮ್ಮನ ಒಂಜ ಸಪೋರ್ಟ್ ಇತ್ತು ನನ್ನ ಮಾತ್ರ ಜೋಕ್ಲೆಗ್ಲೊಂದು ಸಾಧ್ಯ ಸಾಧನೆ ಮುಖೋನಾರೆ ಇರೆಗ್ ಒಂಚೂರು ಬೇಲೆ ಬರ ಮಾಡ್ಕೊಂಡಾಗಪ್ಪ ದುಂಬು ಇಂಜಿನ ಮಾರಿ ಡಿ ಕಜಾವ್ ಪಾಡೊಂದು ಪೂರ ಆಯ್ಬಕ್ಕ ಖುಷಿ ಅಂದೆ ಇತ್ತತ್ತಿಗೆರ ಖುಷಿ ಅದೇ ಅಂದೆ ಎಂಕ್ಲೆಗ್ಲ ತೀರ್ಥಶನ ಟ್ಯಾಲೆಂಟ್ ಭಾರಿ ಖುಷಿ ಅಣ್ಣ ಇಂಚಿನ ಟ್ಯಾಲೆಂಟ್ ಮಾತ್ರ ಮಸ್ತ್ ವಿರಳ ಎಲ್ಲಿ ಪುನಗನೆ ಒಂದು ಬಂದ ಕಲ್ತಿತ್ತಾರ ಅತ್ತೆ ಚಿತ್ರವರ ಅಂತಂತಾರ ಅವಾಗ ಎಂಚ ಚಿತ್ರಪುರ ಮಲ್ತೊಂದಿತ್ತೆ ಎಂಕ್ಲಂಚನೆ ಮ್ಯಾರೇಜ್ ಕೂಡ್ಲೆ ಆಯೆ ಎಲ್ಲ ಬಾಲ್ಯಪ್ಪನಾಗ ಎನ್ನ ಸೀರೆನೆ ಕಟ್ ಮಲ್ತದೆ ಆಗ ಅಂಗಿ ಮತ ಕೈ ಸ್ಟಿಚ್ ಬಾರ್ದು ಪೊಲ್ಲರ ಟ್ರೈ ಮಲ್ತೊಂದಿತ್ತೆ ಐದು ಬುಕ್ಕ ಸ್ಟಿಚಿಂಗ್ ಕಲ್ತೀನಿ ಯಾನೆ ಬಹುಶಃ ರಂಗಸ್ಥಳದ ಪುರ ಯಾನೆ ಮಲ್ತೀನಿ ಅಂದ ಫ್ರಿಲ್ ಪುರ ಎದುರು ಯಾನೆ ಓಕೆ ಓಕೆ ರಂಗಸ್ಥಳದ ಒಂದು ಆದ ತುಯ್ಯ ತೂಲೆ ಒಂಜಿ ಆ ಕುಂಟುದ ವರ್ಕ್ ಅವ್ ಮಾತ ಮಲ್ದಿನಿ ಶುಭಲಕ್ಷ್ಮಿ ಅಮ್ಮ ಅಂತ ಅದು ಮಗನ ನೆಟ್ಟ ಇರ್ನಲ್ ಒಂಜಿ ಕೊಡುಗೆ ಉಂಡು ಎಲ್ಲಿಯ ಕೊಡುಗೆ ಅದೇ ಓಕೆ ಇನ್ನು ನಮ್ಮ ರುಕ್ಮಾ ಶೆಟ್ರು ನಮ್ಮ ತೀರ್ಥಶನ ಅಮ್ಮೇರ್
ಬಹುಶಃ ಬಾರಿ ಪೊರ್ಲ ಗಂಟೆದ ಬರಹಗಾರಲ್ಲ ಅರ್ನಲ ಒಂಜಿ ಆತ್ ಕೃತಿ ಮಾತ ಬಿಡುಗಡೆ ಆತನತೆ ಅಂದೆ ಬಹುಶಃ ಅರಡಲ ಪಾತೆರೊಂದು ಪೋಣ ಮಸ್ತ್ ವಿಷಯಲು ಉಂಡು ಆ ಕಟೀಲ್ದ ಕ್ಷೇತ್ರದ ವಿಷಯ ಅದುಪ್ಪು ಬಾರಿ ಆತ್ ಜ್ಞಾನ ಭಂಡಾರ ಉಪ್ಪುನ ಚಿತ್ರ ಮಂಡೆ ಅಂಜದ ಎಂಕ್ಲೆಗ್ಲ ಬಾರಿ ಖುಷಿ ಅಂಡೆ ಬಹುಶಃ ನಮ್ಮ ತೀರ್ಥೇಶನ ಆ ಒಂಜಿ ಸಾಧನದ ಪಿರೋ ಎಕಡೆ ಆದ ಪಂಡಲಕನೆ ನಿಕ್ಕಲ ಒಂಜಿ ಪ್ರೋತ್ಸಾಹ ಇತ್ತಿನ ಮಾತ್ರ ಹಿರೇಗೆ ಏತು ಖುಷಿ ಉಂಡು ಒಂಜಿ ಪೊಪ್ಪನ ಸ್ಥಾನ ನಡೀತದೆ ಆರು ಪಂಡಲ ತೈತೆ ಅವೇ ನಮ್ಮವಲ ಸಂತೋಷ ಉಂಡು ಖುಷಿ ಉಂಡು ಬಹುಶಃ ಕೆಲವರ ನೈಟ್ ನಿದ್ರೆ ಬಿಡುದಿಲ್ಲ ನಿದ್ರೆ ಬಿಟ್ಟು ಜನ ಆಪು ಜೊತೆ ಆತ ಮಲ್ಪುಡು ನನ್ನ ಸಾಧನೆ ಜೈಕ್ ಎಂಕ್ಲೆ ಗೊತ್ತೇ ಅವು ಎಂಚೆನ್ನೋದು ಇಂಕ್ಲೆ ಗೊತ್ತಾಪುಜಿ ಅವು ಎಂಚೇನು ಮಲ್ತದೆ ವಾಟೆ ಏಪಿ ಮಲ್ತೆ ಅಂದು ತೂನಡ ಆಶ್ಚರ್ಯ ಆಪುದು ಅಂದೆ ಅಂದೆ ಅತ್ತು ಡೀಟೇಲ್ ವರ್ಕ್ ದಾದ ಮಂಡ ಆಯನ ದಿಟ್ಟಿ ಉಂಡು ಆಯನ ಒಂಜಿ ಲಲಿತ ಕಲಿಟ ಒಂತೆ ಮಿಂಚಿಬೆ ಮಂಡ ತುಂಡು ಆಯನದಿ ಜಾತಗಳು ಓ ಅಂದ ಲಲಿತ ಕಲೆ ಸೂಪರ್ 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 ಅಪ್ಪ ಆ ದೈವದೇವರ ಅನುಗ್ರಹ ನಲ್ಲ ಉನ್ನತ ಮಟ್ಟಗೆ ಪಾಡು ನಮಗೆ ಐತೊಟ್ಟಿಗೆ ಎಂಕುಲು ಎಂಚೇರ್ನ ಇಲ್ಲ ನಾಡೊಂದು ಬತ್ತಾನ ನಾನಾತ ಚಾನಲ್ ದ ಕುಲ್ಲ ಬತ್ತದ ತೀರ್ಥೇಶನ ಪರಿಚಯನ ಲೋಕಗೋಮಲ್ ಪಾಡ್ ಥ್ಯಾಂಕ್ ಯು ಅಮ್ಮ ನಮ್ಮ ತೀರ್ಥೇಶನ ಒಂಜಿ ಆತ ಕಾರ್ದ ಕಲೆಕ್ಷನ್ಸ್ ನಮ್ಮ ಗೋನೆಡ್ ದೊರಪನ ಮಸ್ತ್ ಉಂಡು ಓಕೆ ಓಕೆ ಅವು ಎಕ್ಸಾಕ್ಟ್ ಅವೇ ಎಕ್ಸಾಕ್ಟ್ ಅವು ಡೈಕಾಸ್ಟ್ ಡೈಕಾಸ್ಟ್ ಕಾರ್ ಪಂಡ ಮೆಟಲ್ ಡೈಕಾಸ್ಟ್ ಕಾರ್ ಐಟ್ ಲೈಟ್ ಫಂಕ್ಷನ್ಸ್ ಡೋರ್ ಓಪನ್ ಎಂಚಪುರ ಫಂಕ್ಷನ್ಸ್ ಕಾರ್ದ ಕ್ರೇಜ್ ಉಂಟು ಕಾರ್ದ ಕ್ರೇಜ್ ಉಂಡು ಓಕೆ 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 ಮಸ್ತ್ ಮಸ್ತ್ ಬ್ರ್ಯಾಂಡ್ ಕಾರ್ಸ್ ಉಂಡು ಅವು ಎಂಕುಲು ತುಯಿ ಎಂಕುಲು ಪ್ರತಿ ಅಲ್ಲಿ ವಿಡಿಯೋ ಲೈನ್ಗಳು ತೂವೊಂದು ಪೋರು ಆತ ಶೋಕದ ಕಾರ್ಸ್ ಅವು ಕೆಲವು ಟೈಪ್ ದ ಕಾರ್ ಡಿಫೆಂಡರ್ ಉಂಡು ರೇಂಜ್ ರೋವರ್ ಉಂಡು ಆಡಿ Q7 Q5 ಪಾರ್ಶ್ ಕೊರೋಲಾ ಲ್ಯಾನ್ಸರ್ ಮಸ್ತ್ ಮಸ್ತ್ ಕಂಪನಿದ ಕಾರ್ ಪೂರ ಲೆಕ್ಸಸ್ ಓಕೆ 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 ಅವಳ ನಂಗೆ ಜಾತ್ರೆ ಇಡುವಂಥದ್ದು ಖುಷಿ ಜಾತ್ರೆ ಜೇವಪಡ ಅಮೆಝಾನ್ ಡ್ಯಾನ್ ಆರ್ಡರ್ ಕೊರ ತರ್ಪದಿ ಅಂದ ಅವನಂತೀಯರು ಖುಷಿ ಅವನಂಜಿ ಶೋಕೇಸ್ ಪಾರ್ದ ನಂಜಿ ಬಾರಿ ಖುಷಿ ಆಪುಂಡು ಯಾಕೆ ರೇಟ್ಲ ಉಂಡು ಅಂದ ರೇಟ್ಲು ಉಂಡು ಅಂದು ರೇಟ್ ಉಂಡು ಒಂಜಿ 2,000 ಇಂಚ ಕೆಲವು ಗಾಡಿ ಪೂರ ಅವನ್ ಮರ್ಲಿ ಒಂಜಿ ಕ್ರೇಜ್ ಓಕೆ ನಿಖಲ್ ದಾದ ಕಾರ್ ಮತ್ತು ಒಂದು ನಡ್ತೋಲ್ಲ ಎಂದುಲ ನಮ್ಮ ತೀರ್ಥೇಶನ ಕಲೆಕ್ಷನ್ಸ್ ಪ್ರತಿಯೊಂದು ಟೈಪ್ ದ ಕಾರ್ಲು ನೆಟ್ ನಿಖಲು ತೂನಗ ಹೊರಕ್ಕೆ ಝೂಮ್ ಉಂಡು ತೂನಾಗ ಒಂದು ಎದುರಡೆ ಮಲ್ಲ ಕಾರ್ ಒಂದು ಅಂದ ಬೊಕ್ಕ ಗೊತ್ತಾಗ ಈತೆ ಇಲ್ಲಿಯ ಕಾರ್ ಅಂಡ್ ಆಯ್ತು ಡೋರ್ ಓಪನ್ ಹಾಕೊಂಡು ಲೈಟ್ಲ ಬೊತ್ತುಂಡು ಊರ ಅಂಜ ಅಂದೇನು ಮಾತ್ರ ತೂಂಡ ಜೋಕಲ್ ಮಿನಿ ತೂಂಡ ಅಮ್ಮೆರಡ ಕ್ಯಾರೆಂಟ್ ಎಂಕ್ಲೆಗ್ಲ ಕಾರ್ ಬೋಟು ಬಹುಶಃ ಲೋಕಲ್ ಬಸ್ ಒಂದು ಫ್ಯಾನ್ ಫಾಲೋವರ್ಸ್ ಬೇತೇನಲ್ಲಿ ಇರತ್ತೆ ಇರೋಬ್ರು ಲೋಕಲ್ ಬಸ್ ಲೋಕಲ್ ಬಸ್ ಗೋಲ್ಡನ್ ನವದುರ್ಗ ರಡ್ಡೆ ಬಸ್ ಟ್ರೈ ಮಾಡಿದ್ದೀನಿ ಬೊಕ್ಕ CCT ಎಂದು ಕೆನರಾ ಕಂಬೈನ್ ಟ್ರಾನ್ಸ್ಪೋರ್ಟ್ ದುರ್ಗಾಂಬ ವಿಶಾಲ್ ಬೊಕ್ಕ ಮೂಕಾಂಬಿಕ ಉಂಡು ಅಂದ ಬಹುಶಃ ಎಕ್ಸಾಕ್ಟ್ ಆಯ್ತಾ ಕಲರ್ ಲಂಚ್ ಸೇಮ್ ಬಹುಶಃ ನಮ್ಮ ಲೋಕಲ್ ಬಸ್ದ ಒಂಜಿ ಪೇಂಟೇ ಬಾರಿ ಪೊರ್ಲು ನಮ್ಮ ಕುಡ್ಲಾಡಿ ತಿಲಕ ಲೋಕಲ್ ಬಸ್ ಬೇತೆ ವಾ ಜಿಲ್ಲೆಡ್ಲತ್ತು ವಾ ಊರುಡ್ಲೆಚ್ಚಿ ಒಂಜಿ ರೋಡ್ ಪೋನಾಗನೆ ಬಾರಿ ಶೋಕು ಬಹುಶಃ ನಮ್ಮ ಇನ್ಸ್ಟಾಗ್ರಾಮ್ ಉಡ್ಲ ಲೋಕಲ್ ಬಸ್ ತಾನೆ ಒಂಜಿ ಪೇಜ್ ಮಲೆನಾಡು ತುಳುನಾಡು ಬಸ್ ವರ್ಲ್ಡ್ ಐತ ಕಾನ್ಸೆಪ್ಟ್ ಮಂದಿ ನಾನು ಮಲೆನಾಡು ತುಳುನಾಡು ಬಸ್ ವರ್ಲ್ಡ್ ಓಕೆ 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 ಅವತ್ತೊಂದು ಟಾಪಿಕ್ ದ ತಂದು ಈ ಬಸ್ ಮಂದಿ ಐಟ ಪೂರ ಕವರ್ ಆಪಣ ಒಂದು ಅಂಚೆ ಸೈಡ್ ಶೃಂಗೇರಿ ಕಾರ್ಕಳ ಮಲೆನಾಡು ಓಕೆ ಒಂದು ಶಿವಮೊಗ್ಗ ಮಂಗಳೂರು ಎಕ್ಸ್ಪ್ರೆಸ್ ಕುಂದಾಪುರ ಉಡುಪಿ KA20 AB 8035 ಅಂಜ ಅದು ಲೋಕಲ್ ಬಸ್ ಇತ್ತೆಲ್ಲ ನಮ್ಮ ಶಾಲೆ ಬೋಪುನಕಲು ಬೇಲೆ ಬೋಪುನಕಲು ಮಾತ ಬಸ್ ಒಂಜಿ ತೂನಾಗಲೇ ಬಾರಿ ಖುಷಿ ನಮ್ಮ ವೆಹಿಕಲ್ ಇಜ್ಜಿನಲ್ಲ ಒಂಜಿ ಬಸ್ತಾಯ ಒಂಜಿ ಕೋಡಿ ಎತ್ತಾಯ ಅನ್ಬಿಟ್ಟಿನ ಧೈರ್ಯ ನಮಕ್ ಅಂಚ ಅದು ಇಂದು ಲೋಕಲ್ ಬಸ್ದ ಡ್ರೈವರ್ಗ್ ಕ್ಲೀನರ್ಗ್ ಕಂಡಕ್ಟರ್ಗೆ ಏರ್ ಮಾತ ಬೇಲೆ ಅನ್ಪೇರಿ ಆತನ ಲೋಕಲ್ ಬಸ್ ಡೇರ್ ಮಾತ ಪೋಪೇರ್ ಅಕ್ಲೆ ಮಾತಾಡಕ್ಲ ಡೆಡಿಕೇಟ್ ಮಂತೊಂದುಲ್ಲ ಈ ಎಪಿಸೋಡ್ ಬಹುಶಃ ನಮ್ಮ ತೀರ್ಥೇಶನ ಪ್ರತಿಭೆದ ಬಗ್ಗೆ ನಿಖಲು ತುಯ್ಯರ್ ಅತ್ತನ ಅರ್ನ ಸಾಧನದ ಪಿರೋದ ಕಥೆನ ಮಾತಿರ್ಲ ಕೇನಿಯರ್ ನಿಖಲು ಅವು ಎಕಡದ ಪಂಡಿಲಕ್ಕನೆ ಒಂಜಿ ಕ್ಲಬ್ ದಕ್ಲೆಗೆ ಎಂಕಲ್ ಒಂಜಿ ಕ್ಲಬ್ ಪ್ರತಿಕೃತಿ ಬೋರ್ಡು ಅವಲ ಮಲ್ಪುವರ್ ಮಂತು ಬರಲಿ ಮಂತು ಬರ್ಪ ಒಂಜಿ ಟೆಂಪೋ ಉಂಟೆನ್ ಟೆಂಪೋ ಮಂತು ಬರ್ಪ ಬಸ್ ಉಂಡು ಪೂರ ಇಲ್ಲುಂಡು ಮಂತು ಬರ್ಪ ನಂಗೆ ದಾದ ಮಾತ ಪ್ರತಿಕೃತಿ ಬೋರ್ಡು ಅವೇನ್ ಮಾತೆಲ್ಲ ಮೇರೆ ರೆಡಿ ಮಾಡ್ಪೇರು ಬಾರಿ ಪೊರ್ಲ ಕಂಟಡು ಆಯ್ತು ಒಟ್ಟಿಗೆ ಇಂಚಿನ ಮಾತ ಟ್ಯಾಲೆಂಟ್ ನಮ್ಮ ತುಳುವನಾಡು ಉಳ್ಳೇರ್ಕೊಂಡು ಮುಂಚಿತನ ಖುಷಿ ನಮಕ್ ಇಲ್ಲಿ ಬಾರಿ ಆತು ಖುಷಿ ಅಂಡು ನಮ್ಮ ತೀರ್ಥೇಶನ ಬಗ್ಗೆ ಯಾನು ಕೇಂದಿತ್ತೆ ಒಂಜಾತ್ ಜನಕ್ಕಳು ಪಾತಿರ್ನಿ ಅಂಡ ಯಾನ್ಲ ಬಾರಿ ಸಮಯದ ಬೊಕ್ಕ ಮೇರ್ನ ಇಲ್ಲ ಬತ್ತೀನಿ ಅಪ್ಪಗ ಪಾತಿರ್ನ ರೆಡಿ ಆದಿಜ್ಜಂಡು ರೆಡಿ ಆದಿಜ್ಜಾನ್ ಮತ್ತೆ ಓಕೆ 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 ಐಕ್ ಪೂರ ರೆಡಿ ಮಲ್ತದಿರನ್ ಲೆತ್ತೀನಿ ಸೂಪರ್ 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 ಅಂಚ ಅದು ಇಂದು ಅವೇ ಕಟೀಲದ ಹಸ್ರಣ್ಣರಿಗೆಲ್ಲ ಅಂಜಿ ಬಾರಿ ಕೊಡುಗೆ ಅದು ಕೊರ್ಪೇರಿಂದೇನು
ಅತ್ತು ನಾಂಡ ಒಂಜಿ ಆತು ಬಸ್ ಫೈರ್ ಸರ್ವಿಸ್ ಮಾತ ತೂಂದುಲರ್ ತೂಲೆ ಇದು ಮಾತ ಅಭಿಮಾನದ ಇದಾರೆ ಮಲ್ದಿನಂಚಿತನ ವರ್ಕ್ ಅಂಚ ಅದು ನಮ್ಮಲ ಎಕಡಾದೆ ಪಂಡಿಲಕ ನಮ್ಮ ದಾದಾನುಲಂಜಿ ಆರ್ಡರ್ ಇತ್ತು ನಾಂಡ ತೀರ್ಥಶನ ಕಾಂಟ್ಯಾಕ್ಟ್ ಮನ್ಪುಗ ಅರ್ನ ನಂಬರ್ ಲಿಂಕುಲು ಪಾರ್ದು ಅರೆ ಕಾಲ್ ಮಾಡ್ತದೆ ನಂಗೆ ದಾದ ಮಾತ ಆ ಪ್ರತಿಕೃತಿ ಬೋರ್ಡು ಅವೇನು ಖಂಡಿತವಾದ ಬಾರಿ ಪುರ್ಲಗಂಡು ಮಲ್ತು ಕೊರ್ಪರ ಓಕೆ ಕಡೆ ಕಾದ ದಾದ ಪಂಡ್ರ ಬೇಕು ನಮ್ಮ ವೀಕ್ಷಕರನ್ನ ಒಟ್ಟಿಗೆ ಮಸ್ತ್ ಖುಷಿ ಆಗುಂಡು ನಿಖಿಲ್ ಬರ್ತದೆ ನಮ್ಮ ಸಂದರ್ಶನ ಕೊರಿಯರ್ ಥ್ಯಾಂಕ್ಸ್ ನಿಖಿಲ್ ಗಿರುವೆರೆಗ್ಲು ಇಂಕಲ್ ಒಂಜಿ ಇರ್ನ ವಿಚಿತ್ತಿನ ಚಿತ್ರ ಅಭಿಮಾನ ಆತಿ ಇಂಕಲ್ ಸೊಲ್ಮೆ ಚಾನಲ್ ಪ್ರತಿಯೊಂದು ವಿಡಿಯೋಲ್ಲ ಇರ್ತದೆ ಕೊರಿಯರ್ಲ ನಮ್ಮ ಫಾಲೋವರ್ ಬಂಡರಿ ಅಂಚ ಅದು ಜನಕ್ಕಲು ನಮ್ಮ ನಡುಟೆ ಉಪ್ಪೇರು ಇಂಚಿತ್ತಿನ ಮಾತ ಪ್ರತಿಭೆಲ್ಲ ನಕ್ಕಳು ಅಂಡ ಅಕ್ಲೇನು ದುಂಬುಗ ಮುಂಚಿತನ ವೇದಿಕೆ ಎಲ್ಲ ಸೃಷ್ಟಿ ಮನ್ಪುಜೇರು ಇಂಕಲ್ ಒಂಜಿ ಪ್ರಾಮಾಣಿಕ ಇಲ್ಲೇ ಪ್ರಯತ್ನ ಅಂಚ ಅದು ಇರೇ ನೀನಿ ಲೋಕ ತುಂಡು ಅವು ಇಂಕಲ್ನ ಉಡಲು ತಿಂಗೇನು ಥ್ಯಾಂಕ್ ಯು ಒಂದು ನಮ್ಮ ತೀರ್ಥಶನನ ಸ್ಟೋರಿ ನಮ್ಮ ಸೊಲ್ಮೆ ಚಾನಲ್ಡ್ ನಮ್ಮ ತೀರ್ಥಶನನ ಆ ಟ್ಯಾಲೆಂಟ್ ದಾದೊಂಡು ತುಲಂದೇನು ಲೋಕೋಗು ಪರಿಚಯ ಮತ್ತಿನ ಖುಷಿ ಎಂಕ್ಲಿಗೆ ಬಹುಶಃ ಇಂಕ್ಲೆ ಬತ್ತಿ ಬಕ್ಕ ಗೊತ್ತಾಯಿನಿ ಈತ್ತು ಮಾತ ಉಂಡು ಬಂದು ಯಾನ್ಲ ವಿನಯಲ್ಲ ಒಂಜಿ ಅರ್ಧ ಗಂಟೆ ಮುಗಿ ಉಂಡು ಬಂದು ಬೈದೀನಿ ಆಂಡ ಒಂದೊಂಜಿ ನಮ್ಮ ಶೂಟ್ ಮನ್ಪೇರೆ ರಡ್ಡು ದಿನದ ತೊಂದೆ ಎಂಕುಲು ಬಹುಶಃ ಆತು ಪೊರ್ಲುದ ಸೂಕ್ಷ್ಮ ಬೇಲೆನೆ ಆತು ಪೊರ್ಲ ಗಂಟೆ ಮಂದಿರು ಬಹುಶಃ ತೀರ್ಥಶನ ಇರ್ನ ಈ ಪಿರೋಡು ಪುಣಚಿತ್ತಿನ ಶಕ್ತಿಲು ಮೊಕ್ಕಲು ಮಾತಿರಲ್ಲ ಮೊಕ್ಕಲು ಇತ್ತಿನ ಇಟ್ಟು ದಾದನ ಇರೇಗ್ಲ ಬೇಲೆ ಅನ್ಪರೆ ಈಸಿ ಅಣ್ಣ ನಮ್ಮ ರುಕ್ಮಾ ಶೆಟ್ರಲ್ಲ ಭಾರಿ ಅಡ್ಡೆ ಟ್ಯಾಲೆಂಟೆಡ್ ಬಹುಶಃ ಓಂಡ ಪುಸ್ತಕ ಮಾತ ಒಂದು ಮಾತ ಬರಿತೀನಿ ರುಕ್ಮಯನ್ನೇ ಬಹುಶಃ ಯಾರು ಪಂಡೇರು ಒಂದು ಪೋನ ನಿಕ್ಲೆ ಪುಸ್ತಕ ಕೊರಪ ಅಂದು ಎಂಕುಲ್ಲ ಎನ್ನಿದಿತ್ತು ಒಂದು ಬೇತಕ್ಲು ಬರಿತೀನಿ ಪುಸ್ತಕ ಎಂಗ್ಲೇ ಕೊರಪನು ಬಂದು ಬೊಕ್ಕ ಪಿರೋಡ್ ಗೊತ್ತಾಯಿನಿ ಒಂದು ರುಕ್ಮಯ ಶೆಟ್ಟಿ ಆರೇ ಬರಿತೀನಿ ಪುಸ್ತಕ ಬಂದು ಅಂಚ ಅದು ಒಂದು ಕಲೆ ನಮ್ಮ ಇಲ್ಲಡೆ ಉಂಡು ಅಂಚಾಂಡ ಅಂಚಾದ ಅನ್ನರೆ ಜೋಕುಲ್ನಿ ಸಾಧನೆಯನ್ನು ತೂನಾಗ ಐತಾದ ಖುಷಿ ಪಪ್ಪಮ್ಮಗೆ ಬೇತೆ ಉಲೇಜ್ ಅತ್ತೆ ತೀರ್ಥೇಶನ್ನಾಗ ಬೇತಗಡೆಟ್ ಅತ್ತ ನಾನು ಪ್ರಶಸ್ತಿ ಅವು ಬಂದ ತಿಕ್ಕದನ ಬಂದ ಗೊತ್ತುಚ್ಚಿ ಎಂಕಲ್ಲೊಂದು ಎಲ್ಲೇ ಚಾನಲ್ ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚ ಅಮ್ಮ ಇರ್ನ ಕೈಯಾರೆ ನಮ್ಮ ತುಳು ಅಪ್ಪೆನ ಕೊಡಿದಾದೊಂಡು ಇರ್ನ ಮಗನ ಪುಗೆಲ್ಗೆ ಸಂದಾಯ್ತ ಅವಡಮ್ಮ ಇರ್ನ ಕೈಯಾರೆ ಇರ್ನ ಮಗಕ್ಕೆ ಈ ತುಳು ಅಪ್ಪೆನ ಕೊಡಿ ನೀರು ಸಂದಾಯ್ತ ಮಲ್ಪೋಡು ಅಂಚ ಅದು ಒಂದು ಎಂಕಲ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅನ್ನರೆ ನೆಟ್ ಒಂಜಾತ್ ಸಾಧಕೇರ್ನ ಬಗ್ಗೆ ಅತ್ತ ನಾನು ನಮ್ಮ ತುಳುವ ನಾಡದ ಆಚಾರ ವಿಚಾರದ ಬಗ್ಗೆ ಜನಕ್ಲಿಗೆ ತಿರಿಪೋನು ಚಿತ್ರನ ಇಲ್ಲೇ ಪ್ರಯತ್ನನೇ ಎಂಕಲು ಮಲ್ತೊಂದಿಲ್ಲ ಅಂಚ ಅದು ಒಂದು ಎಂಕಲ್ನ ಒಂದು ಎಲ್ಲಿಯ ನೆಂಪುದ ಕಾಣಿಕೆ ನಿಕಲ್ ಇಲ್ಲ ಬೈದ ಇರ್ನ ಮಗ ನಿಂಕಲು ಲೋಕ ಪರಿಚಯ ಅಂತ ಇನ್ನೊಂದು ಏಪಗಳ ನಿಕಲ್ ಇಲ್ಲ ಉಪ್ಪಡು ಒಂದು ಚಿತ್ರನ ಆಸೆ ಎಂಕಲ್ನ ಅಂಚ ಒಂದೆಲ್ಲ ನಮ್ಮ ತೀರ್ಥೇಶಗಿರಿ ಸಂದಾಯ್ತ ಮನ್ಪೋಡು ಒಂದು ನಮ್ಮ ಸುರೂತ ಬರವಣಿಗೆ ಸುಳ್ಯ ತಾಲೂಕು ಪೆರುವಾಜ ಗ್ರಾಮದ ಒಂದು ಅರಸರ ಕಾಲದ ದೇವಸ್ಥಾನ ಬಲ್ಲ ಅರಸರ ಕಾಲದ ದೇವಸ್ಥಾನ ಕೆಲವು ಸಾವಿರದ ಇತಿಹಾಸ ಉಂಟು ಅಂಚವಲು ಒಂದು ಚರಿತ್ರೆ ಮಲ್ಪುಂಡು ಮಾಡಿದ ಪ್ರಯತ್ನ ಮಾಡಿದ ಅವ್ರು ದಾಲ್ ಇತ್ತಿಜಂಡು ಪುರಾವೆ ಪುರ ಅಲ್ಲಿ ದುಂಬುದ ರಥ ಇತ್ತಲ್ಲಿ ಆ ರಥತ್ತ ತುಂಡ್ರಿನ ಪೂರ ಜೋಡಿಸ ಅಲ್ಪ ಚರಿತ್ರೆ ದುಂಬ ಇತ್ತಿನ ಮಾಡಿದ್ದು ಐನ ಅನ್ವೇಷಣೆ ಡೀಟೇಲ್ಸ್ ಆತುಂಡು ಅಂಡ್ ಒಂದು ಆ ಕಾಲೋಟು ಹರಿಜನ ಅಜ್ಜೆ ಪುಳ್ಳಿ ಈ ಗೆಡ್ಡೆಗೆ ಗರಿಪೆರಪೋನ ಟೈಮ್ ಅಲ್ಪ ದೇವಿನ ಒಂಜಿ ಲಿಂಗದಿ ಕಡೆಗೆ ಆ ಲಿಂಗೋಟಗ್ಲ ಗರಿಪುನಾಗ ಅವು ತಾಗಿದ್ದು ಅವು ಪೇರು ಉರ್ಕರ್ನಿಗೆ ಅಂಚವುಲು ಪೇರಜ್ಜ ಅಂದು ಪುದರ್ ಬತ್ತಲಿ ಪೇರಜ್ಜ ಪೇರು ಬತ್ತ ಅವು ಅಜ್ಜೆ ಅಂದು ಅಜ್ಜೆ ಪುಳ್ಳಿ ಲಿಪ್ಪುನು ಅಜ್ಜನ ಅಜ್ಜ ಪೇರಜ್ಜ ಅಜ್ಜೆ ತಿರ್ತಿಪ್ಪಿ ಪುಳ್ಳಿ ತಿಪ್ಪಿ ಅಂಚ ಪೇರಜ್ಜ ಬೋತು ಪೆರುವಾಜ ಆಯ್ತು
ಬೊಕಾಲ ಬಲ್ಲಾಳ್ರೆಗ ಆ ದೇವಿನ ಒಂದು ಸಾನ್ನಿಧ್ಯ ಗೊತ್ತಾದ ಅಲ್ಪ ದೇವಸ್ಥಾನ ಅದನ್ನು ಬಾರಿ ಪ್ರಸಿದ್ಧಿ ಅನಿಸಿದ ದೇವಸ್ಥಾನ ಜಲದುರ್ಗಾದೇವಿ ದೇವಸ್ಥಾನ ಸುಳ್ಳೆ ತಾಲೂಕು ಪೆರುವಾಜೆ ಬಕ್ಕ ದಾದಂದು ಬಂಡಂದಿನ ಸೆಕೆಂಡ್ ಎರಡನೇ ರಂಗನಾಯಕ ಪುಸ್ತಕ ಬಂಡದ ಇಟ್ಟು ಕಟೀಲಪ್ಪನ ಚರಿತ್ರೆ ಒಬ್ಬ ಯಕ್ಷಗಾನ ಇಂಚ ನಡತು ಬರ್ತದೆ ವಾವರ್ಷರು ಬರ್ತದೆ ಆಜಿ ಮೇಲೆ ಇಂಚ ಅಂಡ್ ಬಂದ್ಬಿಟ್ಟು ವಿಚಾರ ಕಲ್ಲಾಡಿ ಕೊರಗ ಸೆಟ್ರು ಅಕ್ಲು ಮತ್ತು ಹೆಂಚ ಮಾಲ್ತೇರು ಬಕ್ಕ ಒಂದು ಈ ಪುಸ್ತಕ ತುಳುನಾಡಿನ ದೈವಾರಾಧನೆ ಕೋಟಿ ಜನರ ಚರಿತ್ರೆ ಒಂದಾಗಲೇ ಕಾಯ ಬಿಡುತ್ತು ಮಾಯ ಸೇರಿದ ಹೆಂಚ ಆಯ್ತಿರು ದುಂಬು ಹೆಂಚ ಎತ್ತೀರು ಹೆಂಚಾಕಲ್ನ ಕಲೆ ಕನ್ನಡ ತೊಂದು ಮಾಡ್ಬಿಟ್ಟು ಊರು ಒರ್ಮೆ ಹಾಕಲು ಪೋತು ಮತ್ತು ಹಾಕಲು ನೇಮ್ ಹೆಂಚ ನಡ್ಕೊಂಡು ಆ ವಿಚಾರ ಬರ ಪಡುಮಲೆ ಅರಸೇನ ಚರಿತ್ರೆ ಬೊಕಾಂಚರಿ ಇಂಕಲ್ನ ಸುಳ್ಯ ತಾಲೂಕು ಕಿಂಡಿದಾರರು ಇತ್ತೆಲ್ಲ ಉಂಡು ಕಿಂಡಿದಾರರು ಇಲ್ಲು ಮಾತ್ರ ಉಂಡಲ್ಪ ಬಯ್ಯ ಬದ್ದೀರ ಹಾಕಲ ಪೂರ ಉಂಡು ಪೂರ ಕಥೆಲು ತಿಟ್ಟುಂಡು ಒಂದು ಶನಿದೇವರ ಮಂದಿರ ಮುಲ್ಪದ ಪೂರ್ಣ ಪಡುಮ ನಂಬರು ನಮ್ಮಲ್ಪಂಜಿ ಪ್ರತಿ ಶನಿವಾರ ಪೋತು ನಮ್ಮಂಜಿ ಕಿಲ್ನಿಯ ಸೇವೆ ಮಲ್ಪ ಅರ್ಥಗಾರಿಕೆ ಬರ ಮಲ್ಪ ಒಂದೊಂಜಿ ಬುಕ್ ಅಲ್ಪ ಆರಲ್ಪ ತಿಮ್ಮಪ್ಪ ಮೀನು ಮಾಡುದು ಸ್ವಲ್ಪ ಹೊತ್ತು ಪ್ರಾಯದಾರ ಆರನ ಚರಿತ್ರೆ ದಿಟ್ಟು ಪೂರ ಉಂಡು ಅಲ್ಪಂಚ ಶನಿದೇವರನ ಚರಿತ್ರೆ ಎಂಚ ನಡತು ಬರ್ತದೆ ಮಂದಿರ ಎಂಚ ನಡತು ಬರ್ತದೆ ಇದು ನಡತು ವಿಚಾರ ದಿಟ್ಟು ಪೂರ ಉಂಡು ಒಂದು ಮುರಾಣಿ ಬಿಡುಗಡೆ ಏನೇ ಒಟ್ಟು ಏನೊಂದು ಐನ ಪುಸ್ತಕ ಅಂದ ಒಂದೊಂದು ರಿವೈಸ್ ಮಾಲ್ದೆ ಜಲದುರ್ಗಾದೇವಿ ಒಟ್ಟು ಕೊಂಚ ಐನ ಪುಸ್ತಕ ಬರೆಯುತ್ತೆ ಒಂದು ನಿಖಲಾಗಿ ಎಂಕಲ ಆಸೆ ಐತೆ ನಮ್ಮ ತುಳುನಾಡನ್ನು ಕಾಪುದಿದ್ದು ಕಾಪುನ ಚಿತ್ತನ ಮಾತ ದೈವ ದೇವರನ ಅನುಗ್ರಹದಾದುಂಡು ಆ ಕಟೀಲ್ದಪ್ಪನ ಅನುಗ್ರಹದಾದುಂಡು ನಮ್ಮ ಅನ್ಯರ್ನ ಮಿತ್ತು ಅತ್ತ ನನಗೆ ಫ್ಯಾಮಿಲಿದ ಮಿತ್ತು ಸದಾಕಲ ಇಂಚನೆ ಪಡಿ ಕಟ್ಟಿನ ಚಿತ್ತನ ಮಾತ ಕನಲ ನಿಜ ಒಂದೇ ಪಾಡ್ ರುಕ್ಮಯನ್ನ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪುರ್ಲ ಕಂಟಿದ್ದ ಎಪಿಸೋಡ್ ನಿಕ್ಳು ಮಾತಿರಲ ತುಯ್ಯಾರು ದುಂಬುದ ಎಗ್ಗೆಡೆ ನಮ್ಮ ಕುಡರ ಪಾತಿರ ತಿಕ್ಕಗ ಆತನೆಡ ಮಾತಿರ್ಲ ಒಂದು ಪ್ಲೇ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ.